सर्वाय च पशुपतये च नमो नीलग्रीवाय च श्रीकण्ठाय च नमः प्रवर्तिने चक्षुप्तकेशाय च नमः सहस्पते दरिद्रं नीललोहिता येषां पुरुषाणां येषां पशूनां मावेन्मारोहो येषां किञ्चनामवद यामे रुद्रशिवानो शिवा विश्वाः भेषजे शिवाय नेत्रेत्वीराय प्रभरामहे मतिं यथा दशमसद्विपदे चतुष्पदे विश्वं पुष्करङ्गामे इन्द्रापुरं प्रदानो रुद्रोदनो मयस्प्रतिक्षेत्वीराय नमः विधेमते यक्षयोश्चमुदाय देवराजस्यामरुद्रप्रणीतो वानो महान्तमुदमानो अक्बरन्मानमुक्षन्तमुदमानमुक्षितं वानो वसे पितरं मोदमातरं प्रियामास्तनोरुद्रनीशास्तवानो अन्दिन्दे अस्मन्निकुलजुषेणाः वैनो मुद्रस्य हेत्रवृणस्वभविद्वेषस्य दुर्मुदिरकायोः भवत्या भगवद्वेस्तवश्वमेश्वस्तोकाय तनयाय मनया ताभावेशालो भगवत्परादे आमुखाकृते सहस्राणि सहस्रयोजे मुद्राधिभोग्याम् येषां सहस्रयोजने महन्वानि दन्मसे नमस्ते अस्तु लम्बोदराय एकदन्ताय विघ्ननाशिने शिवसुताय श्रीवरदमूर्तये नमः एकदन्तमम्बोदरं शूर्पकर्णकं रक्तवाससं रक्तगन्धामुलिप्ताङ्गं रक्तपुष्पैः सुपूजितं रक्तानुकम्पितं देवं जगत्कारणमच्युतम् आविर्भूतं च सृष्ट्यादो प्रकृतेः पुरुषात्परम् ॐ भद्रं कर्णेभिः शृणुयामदेवाः भद्रं पश्येमाक्षभिर्यजत्राः स्थिरैरङ्गैस्तुष्टुवागुंसस्तनूभिः व्यशेम देवहितं यदायुः स्वस्ति न इन्द्रो वृद्धश्रवाः सभूमिं विश्वतो वृत्वा अद्य तिष्ठद्दशाङ्गुलम् पुरुष एवेदं सर्वं यद्भूतं यच्च भव्यं पशुं तं यज्ञं प्रतिचित्रोक्षन्ते पुरुषं जातमग्रतः तेन देवायन्त साध्यार्षयस्तये तस्मात् यज्ञात् सर्वहुतः संवृतं वृषसाज्यं पशोगस्तागश्चक्रेवायभ्यः सामाविजज्ञिरे छन्दागुंसिजज्ञिरे तस्माज्जाता अजावयः यत्पुरुषं यदतु कलिकाव्यगर्भयन् मुखङ्गिमस्य गौ बाहू कावोरुबाधा उच्येते एवं विद्वानमद इह भवति नान्यपन्था विद्यते यदाय प्रजापतिश्चरति गर्भे अन्तः अजायमानो बहुधा विजायते कृतं ब्राह्मणं जनयन्तः देवा अग्रे तदब्रुवन् यस्त्वैवं
ಅತ್ಯಂತ ಸಂತೋಷವಾಗ್ತಿದೆ. ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಹಾಗೂ ಇತಿಹಾಸ ಪ್ರಸಿದ್ಧ ಹಾಗೂ ಪವಿತ್ರವಾದ ಸಂಪಿಗೆದಡಿ ಶ್ರೀ ಅರ್ಧನಾರೀಶ್ವರ ದೇವಸ್ಥಾನದ ಪುನರ್ ನಿರ್ಮಾಣದ ಶಿಲಾನ್ಯಾಸ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ಪ್ರಥಮವಾಗಿ ಇದು ದೇವರು ಕೊಟ್ಟಂಥ ಭಾಗ್ಯ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸಿ ನಿಮ್ಮೆಲ್ಲರ ಆಶೀರ್ವಾದ ನಾನು ಇವತ್ತು ಬೇಡಲಿಕ್ಕೆ ನಾನು ಇವತ್ತು ಇಚ್ಛಿಸ್ತೇನೆ. ಒಂದು ಪ್ರದೇಶ ಅಭಿವೃದ್ಧಿ ಆಗಬೇಕಾದ್ರೆ ಆ ಪ್ರದೇಶದ ಧಾರ್ಮಿಕ ಕೇಂದ್ರಗಳು ಅಭಿವೃದ್ಧಿಯಾಗಿ ಸೌಂದರ್ಯಗೊಂಡಾಗ ಮಾತ್ರ ಆ ಪ್ರದೇಶದ ಸರ್ವ ಮನೆಯೂ ಕೂಡ ಸರ್ವ ಕೇಂದ್ರಗಳು ಕೂಡ ಇವತ್ತು ಅತ್ಯಂತ ಅಭಿವೃದ್ಧಿಯಾಗಿ ಎಲ್ಲರೂ ಕೂಡ ನೆಮ್ಮದಿ ಮತ್ತು ಸ್ವಾಭಿಮಾನದ ಬದುಕು ಕಾಣಲಿಕ್ಕೆ ಸಾಧ್ಯವಾಗ್ತದೆ ಅಂತ ಹೇಳಿ ಬಹುಶಃ ನಮ್ಮ ಸಂಪ್ರದಾಯ ಮತ್ತು ನಮ್ಮ ಹಿಂದಿಂದಲೂ ಹೇಳಿಕೊಟ್ಟಂಥ ವಿಚಾರಗಳು. ಈ ಸಂದರ್ಭದಲ್ಲಿ ಈ ಒಂದು ಪವಿತ್ರವಾದ ಸ್ಥಳದಲ್ಲಿ ಈ ಒಂದು ಪವಿತ್ರವಾದ ದೇವಸ್ಥಾನ ತಲೆ ಎತ್ತಿ ಮುಂದೆ ಬಂದಂಥ ಸಂದರ್ಭದಲ್ಲಿ ಇಲ್ಲಿ ಎಲ್ಲ ಧಾರ್ಮಿಕ ಇನ್ನಿತರ ಆ ಒಂದು ಕಾರ್ಯಕ್ರಮ ನಡೆದ ಸಂದರ್ಭದಲ್ಲಿ ಇಲ್ಲಿರುವಂಥ ಪ್ರತಿಫಲ ಈ ಊರಿನ ಸುತ್ತಮುತ್ತ ಸರ್ವರಿಗೂ ಕೂಡ ಸಿಗ್ತದೆ ಎಂಬ ವಿಶ್ವಾಸದಿಂದ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಆದ ಕಾರಣ ಯಾವೊಂದು ಸ್ಪಷ್ಟವಾದ ಆ ಒಂದು ಸಮಯದೊಂದಿಗೆ KT ಪೂಂಜರು ಅವರ ಕುಟುಂಬಸ್ಥರು ಈ ಊರಿನ ಹಿರಿಯ ಗಣ್ಯರು ಎಲ್ಲ ಸೇರಿಕೊಂಡು ಆ ಒಂದು ಯೋಜನೆ ನಿರೂಪಿಸಿದ್ರ ಅದಕ್ಕೆ ಅನುಗುಣವಾಗಿ ಒಂದು ಮುಗಿಸಿ ಅದನ್ನು ಪೂರ್ತಿಗೊಂಡು ಒಂದು ಅತ್ಯಂತ ಪಾವಿತ್ರ್ಯತೆ ಮತ್ತು ಅತ್ಯಂತ ಸುಂದರವಾದ ದೇವಸ್ಥಾನ ಇಲ್ಲಿ ನಿರ್ಮಾಣ ಆಗುವಂಥ ಆಗಲಿಕ್ಕೆ ಆದಷ್ಟು ಬೇಗನೆ ಆಗಲಿ, ಅದನ್ನು ನಮಗೆಲ್ಲರಿಗೂ ಕೂಡ ಭಾಗವಹಿಸುವಂಥ ಅವಕಾಶ ಕೂಡ ದೇವರು ಕಲ್ಪಿಸಿ ಅಂತ ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಬಹುತೇಕ ಈ ಕ್ಷೇತ್ರದ ಒಬ್ಬ ಪ್ರತಿನಿಧಿಯಾಗಿ ಸೋದರನಾಗಿ ಹಿಂದಿಂದಲೂ ಕೂಡ ಬಹುಶಃ ನನ್ನ ಕ್ಷೇತ್ರ ವ್ಯಾಪ್ತಿಯ ಎಲ್ಲ ಉತ್ತಮವಾದ ಕೆಲಸಕ್ಕಾಗಿ ನಮಗೆ ಭಾಗವಹಿಸುವಂಥ ಅವಕಾಶ ನನಗೆ ದೇವರು ಒದಗಿಸಿಕೊಟ್ಟಿದ್ದಾನೆ ಮಾತ್ರ ಅಲ್ಲ, ಬಹುತೇಕ ಎಲ್ಲ ನನ್ನ ಧಾರ್ಮಿಕ ಕೇಂದ್ರಗಳಿಗೆ ಅಲ್ಲಿಗೆ ಬೇಕಾಗುವಂಥ ಮೂಲಭೂತ ಸೌಕರ್ಯ ಒದಗಿಸುವಂಥ ಒಂದು ಅವಕಾಶ ಕೂಡ ದೇವರು ನನ್ನ ಕೈಯಿಂದಲೇ ಮಾಡಿಸಿದ್ದಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಯಾಕಂತ ಹೇಳಿದರೆ ಇಲ್ಲಿಗೆ ಬರುವಂಥ ರಸ್ತೆ ಬಗ್ಗೆ KT ಪೂಂಜರು ಮಾತಾಡಿ ನನಗೆ ಈಗಾಗಲೇ ಭಾಳಷ್ಟು ವರ್ಷದಿಂದ ಮನವಿ ಕೊಟ್ಟಿದ್ದರು. ಮಾಬಳಿಗಡೆ ಬಹುಶಃ ಅವತ್ತು ಹೇಳಿದಾಗ ಅಲ್ಲಿ ತನಕ ಕಾಂಕ್ರೀಟೀಕರಣ ತಕ್ಷಣ ಬಹುಶಃ ಈ ಒಂದು ಪ್ರದೇಶಕ್ಕೆ ಅವತ್ತು ನಾಗಮಂಡಲ ಆಗೋ ಮುಂಚೆ ಇಲ್ಲಿ ಕಾಡಿನ ಥರ ಯಾರು ಕೂಡ ಇರಲಿಕ್ಕೆ ಬರಲಿಕ್ಕೆ ಸಾಧ್ಯ ಇಲ್ಲ. ನಾವು ರಸ್ತೆ ಮಾಡಬೇಕಂತ ಹೇಳಿ ಬಂದಾಗ ಇಂಜಿನಿಯರ್ ಎಲ್ಲ ರಿಜೆಕ್ಟ್ ಮಾಡಿದ್ರು, ಸಾಧ್ಯವಿಲ್ಲ ಅಂತೇಳಿ ಇಂಜಿನಿಯರ್ ತನ್ನ ಒಪ್ಪಲೇ ಇಲ್ಲ ಪ್ಲ್ಯಾನ್ ಮಾಡಲಿಕ್ಕೆ. ಈ ಊರವ್ರು ನಾಗಮಂಡಲ ಮಾಡೋ ಸಮಿತಿ ಊರವರೆಲ್ಲ ಮಾಬಳಿಗೆ ಮುಂದೆ ನಿಂತು ತಾತ್ಕಾಲಿಕ ರಸ್ತೆ ಮಾಡಿ ಬಹುಶಃ ಇವತ್ತು ಸುಂದರವಾದ ರಸ್ತೆ ಮಾಡಿ ಎಲ್ಲ ಕೂಡ ಪ್ರಯೋಜನ ಆಗಿದೆ. ಅಲ್ಲಿ ತನಕ ಇವತ್ತು ಕಾಂಕ್ರೀಟೀಕರಣ ಈ ಹಿಂದೆ ಕೂಡ ನಾನು ಮಾಡಿಸಿದ್ದೇನೆ. ಬಹುಶಃ ಇದನ್ನು ಈ ಕಡೆ ಇಲ್ಲಿ ತನಕ ಮಾಡಬೇಕಂತೇಳಿ ನಿಮ್ಮೆಲ್ಲ ಬೇಡಿಕೆ ಬಯಕೆ ಅಂತ ನನಗೆ ಕೂಡ ಚೆನ್ನಾಗಿ ಗೊತ್ತಿದೆ. ಬಹುಶಃ ನೀವೆಲ್ಲ ನಮಗೆ ಈಗಾಗಲೇ ಆಶೀರ್ವಾದ ಮತ್ತು ಶಕ್ತಿ ಕೊಟ್ಟಿದ್ದೀರಿ. ನಿಮ್ಮೆಲ್ಲರ ಪ್ರಾರ್ಥನೆ ಮುಖಾಂತರ ದೇವರು ಇನ್ನಷ್ಟು ಶಕ್ತಿ ಖಂಡಿತವಾಗಿ ಕೊಡ್ತಾರೆ. ಕೊಟ್ಟಂಥ ಸಂದರ್ಭದಲ್ಲಿ ನನ್ನ ಪ್ರಾಮಾಣಿಕತೆ ಪ್ರಯತ್ನದಿಂದ ಈ ರಸ್ತೆ ಇಲ್ಲಿಗೆ ಮುಟ್ಟಿಸುವಂಥ ಎಲ್ಲ ಕೆಲಸ ನಾನು ಖಂಡಿತವಾಗಿಯೂ ಆ ನಿಮ್ಮ ನಿರ್ಮಾಣದ ಸಂದರ್ಭ ಮಾಡಲಿಕ್ಕೆ ಎಲ್ಲ ಪ್ರಯತ್ನ ಪ್ರಾಮಾಣಿಕ ಖಂಡಿತವಾಗಿ ಮಾಡ್ತೇನೆ. ಮತ್ತು ನನಗೆ ವಿಶ್ವಾಸ ಇದೆ ದೇವರ ಶಕ್ತಿನ ಖಂಡಿತವಾಗಿ ಕೊಡ್ತಾರಂತೆ. ಯಾಕೆಂತ ಹೇಳಿದರೆ ನಿಮಗೆ ಗೊತ್ತು, ಉಳ್ಳಾಲ ಸೋಮೇಶ್ವರ ದೇವಸ್ಥಾನದಕ್ಕೆ ಬಹುಶಃ ಈಗ ಡಬಲ್ ಕಾಂಕ್ರೀಟೀಕರಣ ರಸ್ತೆ ದೇವರು ನನ್ನ ಕೈಯಿಂದಲೇ ಮಾಡಿಸಿದರು. ತಲಪಾಡಿಯ ದೇವಸ್ಥಾನಕ್ಕೆ 3 ಕೋಟಿ ರೂಪಾಯಿ ಸಂಪೂರ್ಣ ಕಾಂಕ್ರೀಟಿಂಗ್ ರಸ್ತೆ ಕೂಡ ದೇವರು ನನ್ನ ಕೈಯಿಂದಲೇ ಮಾಡಿಸಿದರು. ಅಮರಮೂಲ ಕೊಟ್ಟರು ರಸ್ತೆಗೆ ಹೋಗ್ಲಿಕ್ಕೆ ಗೊತ್ತಿಲ್ಲ, ನೀರಲ್ಲಿ ಬಹುಶಃ ಪ್ರತಿಯೊಬ್ಬರು ಕೂಡ ಮುಳುಗುವಂಥ ಪರಿಸ್ಥಿತಿ ಇತ್ತು. ಅಲ್ಲಿಗೆ 1.5 ಕೋಟಿ ರೂಪಾಯಿ ಬ್ರಿಡ್ಜ್ ಮತ್ತು ರಸ್ತೆ ಕೂಡ ನಿರ್ಮಾಣ ಮಾಡುವಂಥ ಶಕ್ತಿ ಕೂಡ ದೇವರು ನನಗೆ ಕೊಟ್ಟರು. ಪಾವನ ಸೋಮನಾಥ ದೇವಸ್ಥಾನ ಭಾಳ ಪಕ್ಕದಲ್ಲಿದೆ. ಭಾಳಷ್ಟು ವರ್ಷಗಳಿಂದ ಪ್ರಯತ್ನ ಪಟ್ಟರಲ್ಲಿ ಕೂಡ ಆ ದೇವಸ್ಥಾನಕ್ಕೆ ರಸ್ತೆ ಇವತ್ತಲ್ಲಿ 50 ಲಕ್ಷ ರೂಪಾಯಿ ಕಾಂಕ್ರೀಟೀಕರಣ ರಸ್ತೆ ಬಹುಶಃ ದೇವರು ನನ್ನ ಕೈಯಿಂದಲೇ ಮಾಡಿಸುವಂಥ ಅವಕಾಶ ಆಯಿತು. ಕೊಂಡಾನದ ಇತಿಹಾಸ ಪ್ರಸ್ತುತವಾದ ದೇವಸ್ಥಾನ ಇದೆ. ಭಾಳಷ್ಟು ವರ್ಷ ರಸ್ತೆಯಲ್ಲಿ ಸರಿ ಇರಲಿಲ್ಲ.
ಕಳೆದ ವರ್ಷ ಅಲ್ಲಿಗೆ ಮತ್ತೆ 60 ಲಕ್ಷ ರೂಪಾಯಿ ಇಟ್ಟು ಬಹುಶಃ ಒಂದು ಹಂತದ ಇವತ್ತು ಕಾಂಕ್ರೀಟೀಕರಣ ಅಲ್ಲಿ ಮುಗಿಯುವಂಥ ವಿಚಾರ ಇವತ್ತು ಆಗಿದೆ. ಬಹುಶಃ ಇನ್ನು ಬಹುತೇಕ ಸಣ್ಣ ಸಣ್ಣ ಧಾರ್ಮಿಕ ಕೇಂದ್ರಗಳಲ್ಲಿ ಕೂಡ ನನಗೆ ಅಲ್ಲಿ ಹೋಗಿ ನಿಮ್ಮ ಆಶೀರ್ವಾದ ಮತ್ತು ಈ ಕೊಟ್ಟ ಶಕ್ತಿ ಮುಖಾಂತರ ಅಲ್ಲಿ ಕೆಲಸ ಮಾಡಿ ದೇವರ ಭಾಗ್ಯ ಸಿಕ್ಕುವಂಥ ಪುಣ್ಯ ಸಿಕ್ಕುವಂಥ ಅವಕಾಶ ಬಹುಶಃ ನೀವೆಲ್ಲ ಕ್ಷೇತ್ರ ನಮಗೆ ಕೊಟ್ಟಿದ್ದೀರಿ. ಅಷ್ಟೇ ಯಾಕೆ ನಿಮ್ಮ ಕುತ್ತಿಮುಗ ರಸ್ತೆಗೆ ಬಹುಶಃ ನಿಮ್ಮ ಕಣ್ಣ ಮುಂದೆ ಇದೆ. ಬಹುಶಃ ಮುಂಚೆ ಕುತ್ತಿಮುಗ ರಸ್ತೆಗೆ ಅಲ್ಲಿ ರಸ್ತೆ ಇರಲಿಲ್ಲ. ಯಾರಿಗೂ ಕೂಡ ನೀವು ಜಾತ್ರೆಗೆ ನೀವೆಲ್ಲ ಪ್ರತಿಯೊಬ್ಬರು ಕೂಡ ಬರುವವರು, ನಿಮ್ಗೆ ಯಾರಿಗೂ ಕೂಡ ಅಲ್ಲಿ ರಸ್ತೆಯಲ್ಲಿ ಸರಿಯಾಗಿ ಬರಲಿಕ್ಕೆ ಆಗ್ತಿರಲಿಲ್ಲ. ಬಹುಶಃ ಆಡಳಿತ ಸಮಿತಿಯವರೆಲ್ಲರೂ ಕೂಡ ಇಲ್ಲೇ ಇದ್ದಾರೆ. ಬಹುಶಃ ಯಾರು ಕೂಡ ಇಲ್ಲ ಅಂತ ಹೇಳಲಿಕ್ಕೆ ಸಾಧ್ಯ ಇಲ್ಲ. ಮಹಾಪುರ ನೇತೃತ್ವ ವಹಿಸಿಕೊಂಡು ಅಲ್ಲಿ ಸಂಪೂರ್ಣವಾಗಿ ಆ ಮುಕ್ಕಾಲಂಶ ಕಾಂಕ್ರೀಟೀಕರಣ ಆಗಿದ್ದರೆ ನಾನೇ ಅದಕ್ಕೆ ಅನುದಾನ ಬಿಡುಗಡೆ ಮಾಡಿ ಅಲ್ಲಿ ಬಹುಶಃ ಕಾಂಕ್ರೀಟಿಗೆ ಬಹುಶಃ ದೇವರು ನನ್ನಿಂದ ಅಲ್ಲಿ ನಂಗೆ ಮುಟ್ಟಿಸುವಂಥ ಕೆಲಸ ಮಾಡಿದ್ದಾರೆ. ಮತ್ತು ಸ್ವಲ್ಪ ಬಾಕಿಯಾಗಿ 1.5 ವರ್ಷ ಆಯಿತು. ನಾನು ಎನಿಸಿದೆ ಬೇರೆ ಯಾರಾದರೂ ಮಾಡ್ಬೋದು, 75% ಆಗಿದೆ, ಇನ್ನು 20% ಇರೋದು, ಅದನ್ನು ಯಾರಾದರೂ ಮುಟ್ಟಿಸ್ಬೋದು ಅಂತ ನಾನು ಆಲೋಚನೆಯಲ್ಲಿದ್ದೆ. ಭಾಳಷ್ಟು ವರ್ಷಗಳಿಂದ ನೋಡ್ತೇನೆ ಆ ಸಣ್ಣ ಬಾಕಿಯಾದ ಪೀಸನ್ನು ಕೂಡ ದೇವರು ಯಾರಿಂದಲೂ ಕೂಡ ಮುಟ್ಟಿಸ್ಲಿಕ್ಕೆ ಇನ್ನೂ ಕೂಡ ಆಗಲಿಲ್ಲ. ಬಹುಶಃ ಅದನ್ನು ಕೂಡ ನಾನು ದೇವರು ನನ್ನ ಕೈಯಿಂದಲೇ ಮಾಡಿ ಕೊಡ್ತಾರೆ, ಅದನ್ನು ನಾನು ಮಾಡಿಸ್ತೇನೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಆದ ಕಾರಣ ನಿಮ್ಮೆಲ್ಲರ ಆಶೀರ್ವಾದ ಪ್ರಾಪ್ತಿ ಇರುವಂಥ ಅವಕಾಶ ಆಗಲಿ. ನಾವೆಲ್ಲರೂ ಕೂಡ ಅತ್ಯಂತ ಪ್ರೀತಿ ವಿಶ್ವಾಸ ಸಹೋದರತೆಯಿಂದ ಒಂದೇ ತಾಯಿಯ ಮಕ್ಕಳ ರೀತಿಯಲ್ಲಿ ಭಾರತೀಯ ಒಂದು ಸ್ಪಷ್ಟ ನಿಲುವಿನೊಳಗೆ ನಾವೆಲ್ಲ ಮುಂದೆ ಹೋಗುವಂಥ ಅವಕಾಶ ನಮ್ಗೆ ಕಲ್ಪಿಸುವ, ನಮಗೆಲ್ಲ ಹಿರಿಯರು ಹೇಳಿಕೊಟ್ಟಂಥ ಪಾಠ ಬಹುಶಃ ಇಷ್ಟೇ. ನಾವೆಲ್ಲ ಜಾತಿ ಎಲ್ಲ ಮತ್ತು ವರ್ಗದವರು ಬಹುಶಃ ಅತ್ಯಂತ ಪ್ರೀತಿ ವಿಶ್ವಾಸದಿಂದ ಜೀವನ ಮಾಡಿದೆ ಶಾಶ್ವತ, ಅದು ಬಹುಶಃ ಸ್ಪಷ್ಟ. ನಾನು ಅಧಿಕಾರದಲ್ಲಿದ್ದಾಗ, ನಾನು ಮಂತ್ರಿ ಇದ್ದಾಗ, ನಾನು ದೊಡ್ಡ ಸ್ಥಾನದಲ್ಲಿದ್ದಾಗ ಎಷ್ಟು ಜನ ನಮ್ಮ ಮನೆಗೆ ಬರ್ತಾರಂತ ಮುಖ್ಯ ಅಲ್ಲ. ನನ್ನ ಅಂತ್ಯ ಸಂಸ್ಕಾರಕ್ಕೆ ನಮ್ಮ ಮುಖ ನೋಡಲಿಕ್ಕೆ ಎಷ್ಟು ಜನ ಬರ್ತಾರೆ ಅದು ನಮ್ಮ ಮುಖ್ಯ ಗುರಿಯಾಗಬೇಕು. ಅದಕ್ಕೆ ಅನುಗುಣ ನಮ್ಮ ಜೀವನ ಇರಬೇಕು. ಅದಕ್ಕೆ ಪ್ರೀತಿ ವಿಶ್ವಾಸ ಸಹೋದರತೆ ಒಂದು ಮನುಜ ಸಮಾಜದ ಒಂದು ವಾತಾವರಣ ನಿರ್ಮಾಣ ಒಂದು ಜವಾಬ್ದಾರಿ ಅದು ನಮಗೆಲ್ಲರಿಗೂ ಕೂಡ ಇದೆ ಅಂತ ಹೇಳಿಕೊಳ್ತಾ ನಿಮಗೆಲ್ಲ ನನ್ನ ಶುಭಾಶಯ ಸಲ್ಲಿಸಿಕೊಂಡು ಬಹುಶಃ ಇನ್ನೂ ನಮ್ಮ ಧಾರ್ಮಿಕ ಗುರುಗಳು ನಮ್ಮೆಲ್ಲರೂ ಕೂಡ ಇನ್ನೂ ನಿಮ್ಮ ಕಾರ್ಯಕ್ರಮ ಪ್ರಾರಂಭ ಆಗಿದ್ದರೂ ಕೂಡ ಇವತ್ತು ಬಹುಶಃ ಯಾಕೆ ನೀವು ಅವಕಾಶ ಕೊಟ್ಟಿದ್ರಿ, ಅದು ಭಾರತ ದೇಶದ ಸಂಸ್ಕೃತಿ. ನನಗೆ ಮಸೀದಿಗೆ ಹೋಗ್ಲಿಕ್ಕಿದೆ, ಇಲ್ಲಿ ಆಗಿ ಅಲ್ಲಿ ಹೋಗಲಿ ಅಂತೇಳಿ ಬಹುಶಃ ನೀವು ಒಂದು ಅವಕಾಶ ಮಾಡಿ ಕೊಟ್ಟಿರುವುದೇ ನಮ್ಮ ದೇಶ ಮತ್ತು ಸಮಾಜ ಸಂಸ್ಕೃತಿಗೆ ಇದ್ದಂಥ ಕೈಗಣ್ಯರು ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನನಗೆ ಅತ್ಯಂತ ಪುಣ್ಯ ದಿವಸ ಬೆಳಿಗ್ಗೆ ಈ ಪವಿತ್ರವಾದ ದೇವಸ್ಥಾನದಲ್ಲಿ ಇವತ್ತು ಪ್ರಾರ್ಥನೆ ಆಯಿತು, ನನಗೆ ಬಿಡ್ಲಿಕ್ಕೆ ಅವಕಾಶ ಆಯಿತು. ಮಧ್ಯಾಹ್ನ ನಂತರ ಮಸೀದಿಗೆ ಹೋಗಿ ನಿಮ್ಗೆ ಅಲ್ಲಿಗೂ ನಾನು ಪ್ರಾರ್ಥನೆ ಮಾಡೋ ಕೆಲಸನ ಖಂಡಿತವಾಗಿಯೂ ಮಾಡ್ತೇನೆ ಅಂತ ಹೇಳಿಕೊಳ್ತಾ ನಿಮ್ಮೆಲ್ಲರ ಆಶೀರ್ವಾದ ಬೇಡಿಕೊಂಡು ನಾನು ಮಾತು ಮುಗಿಸಿನೇ. ಬಹುಶಃ ಹಿಂದೆ ಮಂತ್ರಿ ಆಗಿದ್ದೆ, ಈಗ ಮಾಜಿ ಮಂತ್ರಿ, ಭಾಳ ಸಂತೋಷದಿಂದೆ, ಟೆನ್ಷನ್ ಇಲ್ಲ, ಭಾಳ ಆರಾಮದಲ್ಲಿದ್ದೇನೆ. ಮತ್ತು ನನ್ನ ಕ್ಷೇತ್ರದ ಕೆಲಸ ಮಾಡಲಿಕ್ಕೆ ನಾನು ಶಾಸಕನಾಗಿ ಸಮರ್ಥವಾಗಿ ನಿಮ್ಮೆಲ್ಲ ಕೊಟ್ಟ ಶಕ್ತಿ ಮುಖಾಂತರ ಏನೆಲ್ಲ ಕೆಲಸ ಆಗಬೇಕಾ ನನ್ನ ಕ್ಷೇತ್ರ ಮಟ್ಟಿಗೆ ನಾನು ಪ್ರತಿಪಕ್ಷ ಇದ್ದರೂ ಕೂಡ ಸಮರ್ಥವಾಗಿ ಮಾತಾಡಿ ನನ್ನ ಕೆಲಸವನ್ನು ಯಾರೇ ಮುಖ್ಯಮಂತ್ರಿ ಯಾರೇ ಮಂತ್ರಿ ಆದರೂ ಕೂಡ ನನ್ನ ಕ್ಷೇತ್ರ ನಿಮ್ಮ ರಸ್ತೆ ಮಾಡಲಿಕ್ಕೆ ಬಹುಶಃ ನಿಮ್ಮ ಶಕ್ತಿ ಮುಖ ಮಾಡಿಸಿಕೊಡ್ತೇನೆ ಅಂತ ಹೇಳಿಕೊಳ್ತಾ ನನ್ನ ಮಾತು ಮುಗಿಸ್ತೀನಿ. ಗಣೇಶ್ವರ ದೇವಸ್ಥಾನ ಸಂಪಿಗೆದಡಿ ಹರೇಕಳ ಇನ್ನು ನಡೆದನಂಚಿನ ಘನಯಾಗ ಬಕ್ಕ ಶಿಲಾನ್ಯಾಸ ಕಾರ್ಯಕ್ರಮದ ಕಡೆತ ಅಂಗ ಒಂಜಿ ಧರ್ಮ ಸಭೆ ದುಂಬಗ್ ದೇವಸ್ಥಾನ ಆ ರೀತಿ ಆವಡು ಪನ್ಪುಣದ ಬಗ್ಗೆ ಚರ್ಚೆದೊಟ್ಟಿಗೆ ಒಂಜಿ ಧರ್ಮ ಸಭೆ ಇತ್ತ ಕೆಲವೇ ಪುರ್ತು ನಡಪರಂಡು ಈ ಧಾರ್ಮಿಕ ಸಭೆಟ್ ನಮಕ್ ಆಶೀರ್ವಚನ ಕೊರಿಯರೆಲ್ಲರೂ ಪೂಜ್ಯ ಶ್ರೀ ನೀಲೇಶ್ವರ ಉಚ್ಚಿಲತಾಯ ಪದ್ಮನಾಭ ತಂತ್ರಿ ಬೇರೆ ತೆರೆದಿದ ಸಭೆ ಮೀಟಿಂಗ್ ಮಾತ ಮಂತದು ಹಿರಿಯಕಲು ಪಲ್ಲೆಕನೆ ವೈಕಲ ಕಾಲ ಕೂಡ್ದು ಬರಡು ಪಂಪಿನ ಒಂಜಿ ಪಾತ್ರದ ಲೆಕ್ಕನೆ ಇನಿ ನಂಕು ಆ ಒಂಜಿ ಸುಸಂದರ್ಭ ಕೂಡಿದು ಬೈದನು ಬಾರಿ ಒಂಜಿ ಪುರಾತನವಾಯಿನಂಚಿನ ಶ್ರೀ ಅರ್ಧನಾರೀಶ್ವರ ದೇವಸ್ಥಾನದ ನಿರ್ಮಾಣದ ಕಾರ್ಯಕ್ಕೆ ಚಾಲನೆ ಕೊರ್ಪುನಂಚಿನ ಕೆಲಸಕ್ಕೆ ನಾವು ಮಾತಿರಲ ತೊಡಗಿಸ ಒಂದ ನಂಗೆ ಮಾತಿರಗಲ ಸಾಮಾನ್ಯವಾದ ಮೂಲು 2-3 ಸಲ ಅಷ್ಟಮಂಗಲ ಪ್ರಶ್ನೆ ಆನೆಗಳ ಭಾರಿ ಪೊರ್ಲುಡು ಈ ಊರದ ಇತಿಹಾಸ ಈ ಮುಲ್ಪದ ದೇವದೇವರನ ಕಾರಣಿಕ ಮತ್ತು ಒಪ್ಪುನಂಚಿನ ದೇವೇರನ ಕಾರಣಿಕ ಮಾತ ವಿಚಾರನ ಭಾರಿ ಸೋಕುಡು ನಂಗೆ ಅಷ್ಟಮಂಗಲ ಪ್ರಶ್ನೆ ತೋಜಿದ ಬೈದಿಲ್ಲಕನ ಪ್ರಕಾರನೇ ನಮ್ಮ ತಂತಿದಾರನ ದಿವ್ಯ ಉಪಸ್ಥಿತಡು ಹೊರ ಮಾಧವ ಪುದವಾಲ್ಬತ್ತಿತ್ತೇರಿ ಐದು ಪಕ್ಕ ಚೇಕೋಡು ಸುಬ್ರಹ್ಮಣ್ಯ ಭಟ್ನ ಒಂಜಿ ಆ ಒಂದು ನೇತೃತ್ವಡು ಆಯ್ನಂಚಿನ ನಮ್ಮ ಅಷ್ಟಮಂಗಳ ಪ್ರಶ್ನೆ ಭಾರಿ ಸೋಕುಡು ಈ ಜಾಗದ ಕಾರಣಿಕ ನಂಗೆ ತೋಜಿದ ಬೈದನು ಓಡಿ ಮುಟ್ಟ ಅಂದು ಪನ್ನಗ
ನಮ್ಮ ಮೂಜಿ ಗ್ರಾಮ ಒಂಜಿ ಮಾಗಣೆ ಹರೇಕಲ ನಡಿ ಗ್ರಾಮ ಈ ಒಂಜಿ ಜಾಗಡು ದೇವಸ್ಥಾನ ಆದೇ ಆವಡು ದಾಯಂದು ಪನ್ನಗ ಓಲು ಪೋದು ಪ್ರಶ್ನೆ ನಗಲ ಈ ಊರ್ದಕ್ಲಿಗೆ ಪೂರ ಬೆತ್ತು ಬೇತೆ ರೀತಿಡು ನಮ್ಮ ಊರದ ದೇವಸ್ಥಾನ ಲಕ್ಕದುಂತುಂದಾಂಡ ಖಂಡಿತವಾದಲ ಇಡೀ ಊರಿಗೂ ಇಡೀ ಮಾಗನೆಗೂ ಮಾತೆರೆಗಿಲ ಇಟ್ಟು ಏರು ಮಾತ ಸೇರುವಿರ ಯಾಕೆ ಏರು ಮಾತ ಸಹಕಾರ ಕೊರ್ಪಿರ ಮಾತೆರೆಗಿಲ ಆ ದೇವರನ್ನ ಆಶೀರ್ವಾದ ತಿಕ್ಕೊಂಡು ಆ ಮೂಲಕ ದೇವರನ್ನ ಕೆಲಸ ಗಣಿಗಳು ಮಾತೆಲ್ಲ ಜಪ್ಪುಡು ಪಂಪಿನ ಒಂದು ವಿಚಾರ ಬಚದಾನಗ ಐಟ್ಲ ಭಾಳ ವಿಶೇಷವಾದ ನಂಗೆ ಮುಲ್ಪ ಈ ಗ್ರಾಮಡು ಕುತ್ತಿಮಿಗೆಯರು ಜಾತ್ರೆ ಭಾಳ ಪವಿತ್ರವಾಯಿನ ಕಾರಣಿಕದ ಮೂವರು ಸತ್ಯಲು ಭೇಟಿಯಾಪಿನ ಸಂದರ್ಭ ಅವಲ ನಂಗೆ ಅಷ್ಟಮಂಗಳ ಪ್ರಶ್ನೆ ತೋಜಿದ ಬೈದನು ದಾನದ ಪನ್ನಗ ದುಂಬದ ಕಾರಣ ನಮ್ಮ ಹಿರಿಯಕ್ಕಲು ಈ ದೇವಸ್ಥಾನದ ಕುತ್ತಿಮಿಗೆಯರು ಜಾತ್ರೆದ ಆ ಒಂದು ಬಂಡಾರಿಯರ ಸಂದರ್ಭಡು ಮೂಲು ದೈವಲು ದೇವರನ್ನ ಭೇಟಿಯಾದ ಐದು ಪಕ್ಕ ಕಂಡ ಜಪ್ಪನ ಸಂಪ್ರದಾಯ ಉಂಡು ಪಂಪಿನಲ್ಲ ನಮಕ್ಕ ಆ ಪ್ರಶ್ನೆ ತೋಜಿದ ಬೈದನು ಇನ್ನು ನಮ್ಮ ಮಾತೇನಲ್ಲ ಹಿರಿಯರಾದ ಆ ದೈವದ ಮಾತ ಕೆಲಸ ಮುಂಚು ನಡಿ ಕೆಲಸ ಮಂಪು ನಂಚಿನ ದೆಬ್ಬೇಲಿ ಗೊತ್ತು ಮೋಹನದಾಸ್ ರಾಯ್ಕುಲ್ ನಮ್ಮಟ್ಟಿಗೆ ಒಳ್ಳೆಯರು ಮಾತ ನಮ್ಮ ಇತ್ತಿನಂಚಿನ ಪದಾಧಿಕಾರಿಗಳು ಬಂಧುಲೇಗಲ ಈ ಊರದ ಜನಕ್ಲೇಗಲ ಆ ಒಂಜಿ ಅಷ್ಟಮಂಗಲ ದಾದಮಾತ ಆತನದ ಪಂಪಿನ ವಿಚಾರ ಮಾತೆಲ್ಲ ಗೊತ್ತು ದಯಾದ ಪನ್ನಾಗ ಆತ ಕಾರಣಿಕ ಇತ್ತಿನಂಚಿನ ಶ್ರೀ ದೇವೇರನ ಒಂಜಿ ಕೆಲಸ ನಮ್ಮ ಯಾಪಲ ಭಯಭಕ್ತಿಡು ಅತ್ಯಂತ ಪ್ರಾಮಾಣಿಕಡು ಮಾತೆರ್ಲ ಒಂದು ಚಪ್ಪರದರಿಟ್ಟು ಒಂಜಿ ಅಪ್ಪೆ ಜೋಕುಲು ಪಣದು ಸೇರಿದು ಆ ಕೆಲಸಕ್ಕೆ ನಮ್ಮ ಜತ್ತಂದಾಂಡ ಖಂಡಿತವಾದಲ ತಂತಿರ್ದಾರು ನಮ್ಮ ಪ್ರಶ್ನೆ ತೋರಿದ ಲೆಕ್ಕ ಮಾತ ನಮ್ಮ ಧಾರ್ಮಿಕ ಮುಖಂಡರು ವಾರಿಸಿದ ದಿನ ಪಂತೆರ ಐದು ಬೇಗನೆ ಈ ಒಂದು ದೇವಸ್ಥಾನ ಖಂಡಿತವಾದಲ ಲಕ್ಕದ ಉಂಟುದು ಈ ಒಂದು ಗ್ರಾಮದ ಕಿರೀಟಪ್ರಾಯವಾದ ನಮ್ಮ ಮಾತ ಕಷ್ಟಗ ನಮ್ಮ ನಷ್ಟಗ ಮಾತೆಕ್ಲ ಬೆರಿಶಯ ಉಂಟುದು ಆಶೀರ್ವಾದ ಮನ್ಪುಣ ವಂಚಿನ ಖಂಡಿತವಾದಲ ಶ್ರೀ ದೇವರ ನಂಗೆ ತುಂಬ ದಿನ ಮನ್ಪುರು ಪಂಪಿನ ಒಂದು ವಿಚಾರನ ನಂಬಿಕೆಯನ್ನು ದೀವೊಂದು ಇನಿ ಆ 5 ಸಲವಾದ ಬಾರಿ ಪೊರ್ಲುಡು ಭಾರಿ ಒಂಜಿ ಶುಭ ಗಲಿಗೆಡು ಮಾತ ತಂದಿದ್ದಾರೆ ಪಂತಿನ ಆ ಒಂಜಿ ಒವ್ವು ಗಲಿಗೆ ಉಂಡ ಆ ಗಲಿಗೆಡೆ ಪೂರ ಕೆಲಸಲ ಭಾರಿ ಒಂಜಿ ಭಕ್ತಿಡು ಭಯಭಕ್ತಿಡು ನೆರವೇರ್ದಿನ ತೂನಗ ನಿಜವಾದಲ ಬಹಳ ಸಂತೋಷ ಆಪುಂಡು ಈ ಸಂದರ್ಭಡು ಈ ಊರದ ಜನಕುಲು ದಾನಿಂದ ಪನ್ನಗ ನಾ ಬಾಲ ಅತಿ ಕಡಿಮೆ ಅವಧಿಡು ಈತ ಜನ ಮೂಲ ಮತ್ತು ನಮ್ಮ ಸೇರ್ದ ನನಾತು ಧಾರ್ಮಿಕ ಕಾರ್ಯಕ್ರಮ ಆಯರಂಡು ಒಟ್ಟಾದ ನಾನು ಕರಿಸರ್ತಿ ಸಭೆತ ಮೀಟಿಂಗ್ ಇಲ್ಲ ಬಂತ ಎಂಚ ಅಂತ ಪನ್ನಗ ದೇವತಾ ಕಾರ್ಯ ಅಂತ ಪನ್ನಗ ಅಲ್ಪ ಅಧ್ಯಕ್ಷೆ ಕಾರ್ಯದರ್ಶಿ ಅಕ್ಕಲು ಮೆಕ್ಕಲು ನತ್ತು ಮಾತೆಲ್ಲ ಒಟ್ಟು ಸೇರನೆ ಇನ್ನು ಆ ಕೆಲಸ ಯಾರ ಸಾಧ್ಯತೆ ಉಂಟು ದೇವರನ ಕೆಲಸ ಇಂಚಗೆ ಅಲ್ಪ ಇಂಚ ಆಪುಣಿಗೆ ಪಂಪಿನ ಗ್ಯಾಸುದ್ದಿಕೆ ಎನ್ನಗನೆ ನಾವು ಬತ್ತು ಸೇರಿದು ಮಾತೆಲ್ಲ ಒಂಜಪ್ಪೆ ಜೋಕುಲು ಪಡೆದು ಎಣ್ಣಿದು ನಮ್ಮ ಆ ಕೆಲಸ ತೊಡಗುಣ ಅಂತ ನಮ್ಮ ಬಹಳ ಜವಾಬ್ದಾರಿ ಉಂಟು ಒಟ್ಟಾದ ಇದು ಸೋಕುದ ದೇವಸ್ಥಾನ ಲಕಲು ತೊಡಂದಾನಗ ಆ ದೇವರನ್ನ ಪೂರ್ತಿ ನಂಗೆ ಆಶೀರ್ವಾದ ತಿಕ್ಕೊಡಂದಾನಗ ನಾವು ಮಾತಿರ್ಲ ಐಕ್ ಬಹಳ ಭಕ್ತಿಡು ಅತ್ಯಂತ ಪ್ರಾಮಾಣಿಕತೆ ಆ ಕೆಲಸ ನಾವು ಮಾತಿರ್ಲ ಪುಗೇಲು ಕೊಡ್ದು ಮನ್ಪುಣಂಚಿನ ಜವಾಬ್ದಾರಿ ನಂಗೆ ಉಂಡು ಒಂದು ಪನೊಂದು ಈ ಸಂದರ್ಭಡು ಹೆಚ್ಚುದಲ ಪಾತಿರಂದ ಆಯ್ದು ಪನ್ನಗ ತಂತಿರ್ದಾರೆ ಪೂರ್ತಿ ಅದು ನಂಗೆ ಮಾರ್ಗದರ್ಶನ ಮನ್ಪೇರು ಆಯ್ತು ಒಟ್ಟಿಗೆ ನಮ್ಮ ಅಧ್ಯಕ್ಷರು ಒಳ್ಳೆಯರು ಮಾತ ಬೈದಿನ ಬಿಣ್ಣಿರನು ಒಂಜಿ ಗಲಿಗೆ ಸ್ವಾಗತ ಮನ್ಪುಣಲ್ಪ ಇನಿ ನಮ್ಮ ವೇದಿಕೆಡು ಈ ದಿವ್ಯ ಸಾನ್ನಿಧ್ಯಾನ ಗೆತ್ತೊಂದು ಈ ಮಾತ ಧಾರ್ಮಿಕ ಕೆಲಸನ ಮಂತುಕೋರ್ನಂಚಿನ ನಮ್ಮ ಮಾರ್ಗದರ್ಶಕರು ನಮ್ಮ ಪರಪೂಜ್ಯ ತಂತಿರ್ಲು ನೀಲೇಶ್ವರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರಿನ ಬಹಳ ಭಕ್ತಿಡು ಗೌರವಡು ನಿಗಳ ಮಾತೆಲ್ಲ ಪರವಾದ ನನ್ನ ಆತ್ಮೀಯವಾದ ಸ್ವಾಗತ ಮನ್ಪೇರು ಈ ದೇವಸ್ಥಾನಗೂ ಸ್ಥಳದ ನೋಡು ಭಾಗ್ಯಾಯನಂಚಿನ ಭಂಡಾರಿ ಪಾದ್ಯದ ಕುಟುಂಬದ ಈ ಒಂದು ದೇವಸ್ಥಾನದ ಕೆಲಸ ಕಾರ್ಯಡು ಪೂರ್ತಿಯಾದ ತೊಡಗಿಸೋ ಒಂದು ಸಭೆತ ಪ್ರತಿ ಸಭೆಗಳ ಬತ್ತದು ನಂಗೆ ಎಡ್ಡೆ ರೀತಿದ ಮಾರ್ಗದರ್ಶನ ಕೊರೊಂದು ಆ ಸಭೆನ ನಡಪ ಒಂದು ಇನಿ ಈ ಒಂದು ಸಭೆತ ಗುರುಕಾರ್ಮೇನ ವಹಿಸೊಂದನಾರು ಪಿ ರಾಜೀವ ಆಲ್ವೇರು ಸಂಪಿಗೆ ಅರೆಲ್ಲ ಯಾನ ಬಹಳ ಪ್ರೀತಿಪೂರ್ವಕವಾದ ಮಾತೆಲ್ಲ ಪರವಾದ ಈ ಸಂದರ್ಭ ಯಾನ ಸ್ವಾಗತ ಮನ್ಪು ಅಂಚೆನೆ ಈ ಒಂಜಿ ವೇದಿಕೆಡು ಯಾನ್ ಎಕಡೆ ಪನ್ಲೆಕ್ಕನೆ ನಮ್ಮ ಈ ಒಂಜಿ ದೇವಸ್ಥಾನದ ಕೆಲಸ ಮಾತ ರೀತಿಡ್ಲ ದೂರದ ಬೊಂಬೆ ಹಿಡಿತನಲ್ಲ ಪ್ರತಿದಿನ ದೂರವಾಣಿ ಮೂಲಕ ಪಾತಿರೊಂದು ನಿಖಲ್ನ ತಮ್ಮ ದೇವಸ್ಥಾನದ ಸಭೆ ಆಂಡ ಮೀಟಿಂಗ್ ಆಂಡ ಯಾಪ ದಾನಂದಕ್ಕೆ ಏನೊಂದು ಸದಾ ನಮ್ಮನ್ನು ಎಚ್ಚರ ಮಂಪುದು ಪುಣಂಚಿನ ಗೌರವಾನ್ವಿತನ ಮಾತಿನ ಹಿರಿಯರ್ಲಾಯನಂಚಿನ ಪಿ ರಘುರಾಮ್ ಪೂಂಜೋರಿ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆಲ್ನ
ಯಾನೆ ಬರ ಗೌರವಡು ಈ ಸಭೆತ್ತು ಮಾತಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮನ್ಕು. ಅಂಚನೆ ಈ ಒಂದು ವೇದಿಕೆಡು ನಮ್ಮ ಸಮಿತಿದ ಕಾರ್ಯಾಧ್ಯಕ್ಷರು ಬಹಳ ವಿಶೇಷವಾದ ನೆಕಡೆ ಪಲ್ಲೆಕಣೆ ಈ ಒಂಜಿ ಮಾಗಣೆ ಈ ಮೂಜಿ ಗ್ರಾಮದ ದೈವದ ಮಾತಾ ಕೆಲಸಡ್ಲ ಧಾರ್ಮಿಕವಾದ ಎಡ್ಡೆ ಒಂಜಿ ತನ್ನ ತೊಡಗಿಸುವೊಂದು ಐಟ್ಲ ವಿಶೇಷವಾದ ಇನ್ನು ಈ ಒಂದು ದೇವಸ್ಥಾನದ ಸಭೆಗಳ ಬಜದ ರೀತಿಯ ಸಹಕಾರ ಕೊರೊಂದು ಇನ್ನಿತ ಕಾರ್ಯಕ್ರಮದ ಯಶಸ್ವಿಗಳ ಕಾರಣಕರ್ತರೈನ ನಮ್ಮ ಸಮಿತಿದ ಕಾರ್ಯಾಧ್ಯಕ್ಷರೈನಂಚಿನ ದೆಬ್ಬೇಲಿಗುತ್ತು ಮೋಂದಸರೈಗಳು ಅರೇಲ್ನ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಮೋಂದಸರೈ ದೆಬ್ಬೇಲಿಗು ತುಂಬಿರ್ಲ ಬೈತನಂಚಿನ ಬೆನ್ನೇರನ್ನು ಹೂ ಕೊಡ್ದು ಸ್ವಾಗತ ಪನ್ಪಡು ಬಂದು ವಿನಂತಿ ಮಂತೊಂದಿಲ್ಲ. ಅರ್ಧನಾರೀಶ್ವರ ಪಂಡ ಶಿವ ಬೊಕ್ಕ ಶಕ್ತಿ ದೇವತೆಲ್ನ ಸಂಗಮ ಈ ಕ್ಷೇತ್ರ ಪುಣ್ಯಕ್ಷೇತ್ರ ಇನಿ ಶಿಲಾನ್ಯಾಸಾತದ ನನದುಂಬಗ ಈ ಜಾಗಡ್ ಭವ್ಯವಾಯಿನ ಶಿವ ಬೊಕ್ಕ ಶಕ್ತಿನ ಅರ್ಧನಾರೀಶ್ವರ ದೇವಸ್ಥಾನ ಎಂದು ಆ ದೇವಸ್ಥಾನದ ಪೂಜಾ ವಿಧಿವಿಧಾನದ ಬಗ್ಗೆ ನಮಗೆ ಪನ್ನೀರಲ್ಲರು ಇನಿ ತಂತ್ರಿಲು ಐದು ಈ ಒಂದು ಧಾರ್ಮಿಕ ಸಭಾ ಕಾರ್ಯಕ್ರಮನ ದೀಪ ಕೊಟ್ಟವಾದ ವಿದ್ಯುಕ್ತವಾದ ಬೆಳಗಿಸೋಡು ಬಂದು ನಮ್ಮ ಹಿರಿಯರ ಎನಂಚಿನ ಈ ಸಮಿತಿದ ಗೌರವಾಧ್ಯಕ್ಷರು ಟಿಆರ್ ಪೂಜಾ ಮೇಡ ಎಚ್ಚರಿಕೆ ಕೂಡು ಕಟ್ಟದ ಯಜಮಾನರ ಮುಖಾಂತರದಪ್ಪು ಪದವಾಂಡ ಏನಾಂಡ್ಲ ఆయన ಪಂಡದು ಎಚ್ಚರಿಕೆ ಕೊರದುಪ್ಪೇರು ವಾಂಡ್ಲ ರೀತಿಡು ನಿಮಿತ್ತನ ತೋಜಿಪಾದು ಎಂಕ್ಲೆನು ಮೂಲಿತ್ತಿನ ಸಾನ್ನಿಧ್ಯನು ಎಂಕ್ಲೆಗೆ ಬೊಟ್ಟದು ಪನೊಂದಿತ್ತೆ అయిన ಕ್ರೋಢೀಕರಣ ಮನ್ಪಡುಂದಾಂಡ ಸುಮಾರು ಒಂದು 4 ವರ್ಷ ಆದುಪ್ಪು ನೇತ ಪ್ರಾರಂಭ ಆದ ಅಷ್ಟಮಂಗಲ ಪ್ರಶ್ನೆ ಆಂಡ್ ರಡ್ಡು ಅಷ್ಟಮಂಗಲ ಪ್ರಶ್ನೆ ಆಂಡ್ ಎಂಕ ತೆರಿಲಕ್ಕ ಸಾನ್ನಿಧ್ಯದ ವಿಚಾರ ಬೇತೆ ಬೇತೆ ರೀತಿಯ ಬತ್ತಂಡು ಅಂತಿಮವಾದ ಎಂಗ್ಲೆಗೆ ಪುರಾತನವಾದಂಚಿನ ಒಂದು ದೇವಸ್ಥಾನದ ರಡ್ಡು ಮೂಜಿ ಕುರುಹು ಕಣ್ಣಿಗೆ ಗೊತ್ತಿತ್ತನಲ್ಲ ಐನ ಎಂಕ್ಲು ಐತ ಸುದ್ದಿಗೆ ನಮ್ಮ ಬೋದಿತ್ಯಾಣ ಕಡೆಗೆ ಕರಣ ಮನ್ಪನಾಗ ಅವಳಂಜಿ ಪೀಠ ತಿಕ್ಕಂಡು ಪೀಠದ ಅಳತೆ ತೂನಾಗ ಮೂಲಂಜಿ ದೇವಸ್ಥಾನದ ಇತ್ತಂಡು ಪನ್ಪುನ ಬೊಕ್ಕಲ ಖಚಿತ ಅಂಡು ಅಂತೂ ನಮಗೆ ಗೊತ್ತುಂಡು ನಮ್ಮ ಪೂರ ಒಂಜಿ ಮನಸ್ಸುಡು ಪರಸ್ಪರ ಐಕ್ಯತೆ ಬರ್ಪುಣಿಂದ ಪಂಡ ಜಾಸ್ತಿ ಸುಲಭದ ವಿಷಯ ಆಯ್ತು ಎಂಕಲ ಸಮಾಜಡು ಒಂಜಿ ದುರಾದೃಷ್ಟ ಅಂಚಿನ ಪಂಡ ವೇದಿಕೆಡು ಎಂಕಲು ಪೂರ ಒಟ್ಟಿಗೆ ಆಪ ಒಂತೆ ವೇದಿಕೆ ಜಟ್ಟಿ ಬೆಟ್ಟಿಗೆ ಎಂಕಲ ಮನಸ್ಸು ಬೇತೆ ಬೇತೆ ಆಪುಂಡು ಅವು ದಾಯಂದು ಪಂಡ ಎಂಕಲ್ನ ಜವಾಬ್ದಾರಿ ರಹಿತವಾಂಚಿನ ಒಂಜಿ ಜೀವನ ಪದ್ಧತಿ ಜವಾಬ್ದಾರಿ ಎಂಕ್ಲೆಗೆ ಎಂಕಲ್ನ ಪ್ರತಿ ಜವಾಬ್ದಾರಿ ಎಂಕಲ್ನ ಕುಟುಂಬದ ಕೂಡುಕಟ್ಟದ ಪ್ರತಿ ಜವಾಬ್ದಾರಿ ನಮ್ಮ ಮರೆತದು ಪರಸ್ಪರ ಕಿತ್ತಾಟ ಮಂತನೇಟ್ ನಮ್ಮ ಇನಿ ಈ ಸ್ಥಿತಿಗೆ ಬೈದ ಆ ಕಿತ್ತಾಟ ದಾನೆ ಬತ್ತಂಡು ದಾಯಗೆ ಬತ್ತಂಡು ಅಂತ ಪನ್ಪುನ ಅವು ವಿವರಣೆ ಪಡಿಸಿ ಅಂತೂ ಇನಿ ಮನಸ್ಸು ಜಿಂಜಿದು ಬತ್ತನೆಂಚಿನ ಅಂದು ಪಂಡ ಪೂರೇರ್ಲ ಈ ಒಂಜಿ ಜಾಗೆಗೆ ಬತ್ತದ ಸೇರಿದಾರ ದಾಯಗೆ ಸೇರಿದಾರಂದು ಕೆಂಡ ನೂತನ್ಮಕ್ಕಾಯಿ ಗಣವ ಮಹಾಪುಂಡಿಗೆ ಒಂಜಿ ಶಿಲಾನ್ಯಾಸ ಆಪುಂಡಿಗೆ ಮೂಲಂಜಿ ಅರ್ಧನಾರೀಶ್ವರ ಕ್ಷೇತ್ರ ನಿರ್ಮಾಣ ಆಪುಂಡಿಗೆ ಗೆ
ಆ ಪುಂಡು ಎಂಚಾನ್ ಪಂಡ ಐಕ್ ದೈವಾನುಗ್ರಹ ಉಂಡು. ದೈವ ಎಂಕ್ಲೆಗ್ ಖಂಡಿತವಾದಲ ನೀನು ಕೊನೋದು ಈತ್ ಮುಟ ಎಂಕ್ಲೆನು ಎಚ್ಚರಿಕೆ ಮಂತದ್ದು ಇಡೆ ಆ ದೇವರ ಇಡೆ ಎಂಕ್ಲೆನು ಪೂರ ಮೂಲು ಕೊನತದ್ದು ಮೂಲು ಕುಲ್ಲ ಉಡನ್ನ ಅಂಡ ಆ ದೈವ ಸಾನ್ನಿಧ್ಯ ಎಂಚ ಒಪ್ಪು ಪಂಪನ ನಿಕ್ಲು ಹೊರ ಎನ್ನ ಅಂಡ ಅವು ಕಲ್ಪನೆಗೆ ಅತೀತವಾಂಚಿನ ಒಂದು ವಿಷಯ. ಈ ಒಂದು ಮಣ್ಣು ಭಾರತ ಭೂಮಿಯೇ ಒಂದು ದೇವರ ಆರಾಧನೆದ ಭೌತಿಕವಾಂಚಿನ ಶಕ್ತಿ ಉಪ್ಪುನ, ದೈವಿಕವಾದ ಶಕ್ತಿ ಉಪ್ಪುನ, ಅಂಚಿನ ಆಧ್ಯಾತ್ಮಿಕವಾದ ಶಕ್ತಿ ಉಪ್ಪುನ ಒಂದು ಮಣ್ಣು. ಏತೇ ಅಕ್ರಮ ಆವಡು ಎಂಕಲ್ನ ಸಂಸ್ಕೃತಿನ ಏತೇ ಪುಡಪೆರತು ಉಂಡಲ ಅವು ಸನಾತನವಾಂಚಿನ ಒಂದು ಸಂಸ್ಕೃತಿ. ಸನಾತನ ಪಂಡ ನಿತ್ಯ ನೂತನ ಇದಕ್ಕೆ ಎಲ್ಲೆಗೂ ಐಟ್ ಒಂದು ಹೊಸತ ಅಂಚಿನ ಒಂದು ಚಿಂತನೆಲು ಎಂಕಲ ಎದುರು ಬತ್ತು. ನಿತ್ಯವಾಂಚಿನ ಅನ್ವೇಷಣೆ ಇಜ್ಜಿನ ಅಂಡ ನರಮನಿ ಆ ಎಡೆ ಉಂತಿನಡೆಗೆ ಆಪೆ ಕೂಪ ಮಂಡೂಕ ಆಂಡನ ಅಂಡ ಅಯ್ಯಗ ವಿದಾಯದ ಜಗತ್ತದ ಪರಿಜ್ಞಾನ ಉಪುಜಿ ದೇವರಿನ ಪಂಪುನ ಒಂದು ಸಂಕಲ್ಪ ಅವು ಬಹಳ ವಿಶೇಷವಾಂಚಿನ. ಆ ದೇವರಿಗೆ ಏತ್ತು ಪುದರ್ ಉಂಡು ಪಂಪುನ ದೇವರಿಗೆ ಒಂದು ಪುದರನ್ನು ನಿರ್ದಿಷ್ಟ ಮನ್ಪರೆಲ್ಲ ಎಂಗ್ಲಿಗೆ ಸಾಧ್ಯ ಇಚ್ಚಿ. ಯಾಪ ದೇವರನ್ನು ಒಂದು ಪುದರಿಗೆ ನಮ್ಮ ಸೀಮಿತ ಮನ್ಪುವಾನ, ಧರ್ಮನು ಒಂದು ಪುಸ್ತಕಗೂ ನಮ್ಮ ಸೀಮಿತ ಮನ್ಪುವಾನ, ಪ್ರಕೃತಿನ ನಮ್ಮ ಸ್ವಾರ್ಥಗೂ ನಮ್ಮ ಉದ್ದೇಶ ಮನ್ಪುವಾನ. ಆನಿ ನರಮನಿ ಅನ್ವೇಷಣೆ ಹಿಡಿದು ಅನ್ವೇಷಣೆ ಪಂಪುನ ಸನಾತನ ನೂತನವಾಂಚಿನ ಚಿಂತನೆ ಹಿಡಿದು ಪಿದಾಯಿ ಬತ್ತದು ಅಯ್ಯ ಒಂಜಿ ಮತೀಯ ವಾಂಚಿನ ಒಂಜಿ ಸಂಕುಚಿತ ವಾಂಚಿನ ಕೂಪಡು ಅಯ್ಯ ಕುಲ್ಲುದು ನರಳರು ಅಂಚೊಪ್ಪರಲ್ಲಿ ನಮ್ಮ ಸನಾತನ ಭಾರತ ಸಂಸ್ಕೃತಿ ದಾನ ಪಂಡ ಆನೋ ಭದ್ರ ಕೃತವೋ ಎಂತು ವಿಶ್ವದ ಓವೇ ಉತ್ಕೃಷ್ಟವಾಂಚಿನ ಚಿಂತನೆ ಒಪ್ಪಡು, ಓವೇ ಎಡ್ಡೆಂತನ ವಿಚಾರ ಒಪ್ಪಡು. ಅವು ಪೂರ ಎಂಕಲ್ನ ಜ್ಞಾನ ಭಂಡಾರವು ಜಿಂಜಡು ಇಂದು ಪಂಪನವಂಚಿನ ವಿಶಾಲವಾಂಚಿನ ದೃಷ್ಟಿಕೋನ ಭಾರತೀಯರಣ. ಈ ಮಣ್ಣು ಪೂರೆಗಳ ಆಶ್ರಯ ಕೊಡ್ತನ, ಪೂರಾ ಸಿದ್ಧಾಂತಲಿನ ನಮ್ಮ ಕರಗಾವಂಚಿನ ಅಂಚಾದ ಪುನಗ ಈ ಒಂಜಿ ಕೂಡು ಕಟ್ಟಡು ಅರ್ಧನಾರೀಶ್ವರ ದೇವಸ್ಥಾನ ಅವೇ ಸಂಕೇತ ಅಂಚಿನ ಪಂಡ ಸನಾತನವಾಂಚಿನ ಸಂಸ್ಕೃತಿನ ಉದ್ದೀಪನ ಮನ್ಪುನ. ಸನಾತನ ಸಂಸ್ಕೃತಿ ಈತನಟ ಒರೆಯುಡುದಾಂಡ ಐಕ್ ಮೂಲ ಕಾರಣ ನಮ್ಮ ಕೂಡುಕಟ್ಟು. ನಮ್ಮ ದೇವಸ್ಥಾನ ಪ್ರತಿ ಕೂಡುಕಟ್ಟದ ಪೂರೆಲ್ಲ ಒಟ್ಟಿಗೆ ಮನ್ಪುನ ಒಂಜಿ ಜಾಗೆ. ಅವೆಟ್ ಗುತ್ತು ದಕ್ಕಲಾವು, ಬಾರಿಕೆ ದಕ್ಕಲಾವು, ಪೂಜಾರಿ ಕುಟುಂಬ ದಕ್ಕಲಾವು, ಶೇರಿಗಾರ ರಾವಡು, ಮಡ್ಡಿವಾಳ ರಾವಡು ಪೂರೆಲ್ಲ ಒಟ್ಟಿಗೆ ಇಜ್ಜ ಅಂದೆ ಒಂಜಿ ದೇವಸ್ಥಾನ ಆಪುಜಿ. ದೇವಸ್ಥಾನ ಆವುಡುಂದಾಂಡ ಕೂಡುಕಟ್ಟದ ಪ್ರತಿ ಒರಿಯರನ್ನ ಒಂಜಿ ಸೇವೆಲ ಮೂಲ ನಡಪೋಡು ಅಂಚೆತ್ತನ ಮಾತ್ರ ಆ ದೇವಸ್ಥಾನ ನಡಪಾಯಿರಲ್ಲ ಸಾಧ್ಯ. ನಮ್ಮ ಈ ಕೂಡುಗಟ್ಟದ ನಮ್ಮ ಒಂಜಿ ವೃತ್ತಿ ಆ ದೇವಸ್ಥಾನನೇ ನಮ್ಮ ಸಾಮಾಜಿಕವಾದಲ, ನಮ್ಮ ಆರ್ಥಿಕವಾದಲ, ನಮ್ಮ ಬೆಳವಣಿಗೆಗೆ ಕಾರಣ ಆಪುಡು. ನಮ್ಮ ಚರಿತ್ರೆನ ನಮ್ಮ ತೋಯನ್ನಾಂಡ ಪ್ರತಿಯೊಂದು ಗ್ರಾಮಗುಲ ಒಂದು ದೇವಸ್ಥಾನ ಇತ್ತಂದು. ಆ ದೇವಸ್ಥಾನ ಏತ್ತು ವೈಭವಡು ಕಟ್ಟದೇರಿನ ಪಂಡ ಇತ್ತ ಎಂಕ್ಲ ಅಂಚ ಕಟ್ಟರೆ ಎಂಕ್ಲೆ ಕೋಟಿಗಟ್ಟಲೆ ಖರ್ಚಾಪುಡು. ಆತ್ ಬುದ್ಧಿವಂತಿಕೆ ನಮ್ಮ ಹಿರಿಯಕ್ಲಾಗಿತ್ತಂದು. ಶಿಲ್ಪಶಾಸ್ತ್ರದ ಆಡು, ತಂತ್ರಶಾಸ್ತ್ರದ ಆದುಪ್ಪು, ಜ್ಯೋತಿಷ್ಯ ಶಾಸ್ತ್ರದ ಆದುಪ್ಪು ಅಥವಾ ಪ್ರತಿಯೊಂದು ವಿಷಯಡ್ಲ ವೈಜ್ಞಾನಿಕವಾದ ನಮ್ಮ ಹಿರಿಯಕ್ಲಾಗ ತಿಳುವಳಿಕೆ ಇತ್ತಂದು. ಆ ತಿಳುವಳಿಕೆ ಎಂಕ್ಲೆಗೆ ನಷ್ಟ ಒಂದು ಪೋಯಿನೆಂಚ ಪಂಡ ಕೂಡು ಕಟ್ಟಡ ಎಂಕ್ಲೆಗೆ ಪರಂಪರಾಗತವಾದ ತಿಕ್ಕಿನಂಚಿನ ವಿದ್ಯೆಯನ್ನು ನಮ್ಮ ನಿರ್ಲಕ್ಷ್ಯ ಮನ್ಪನಾಗ. ಆ ವಿದ್ಯೆ ಎಂಕ್ಲೆಗೆ ಇತ್ತೆ ಸರ್ಕಾರ ಮಂತೊಂದು ಸ್ಕಿಲ್ ಡೆವಲಪ್ಮೆಂಟ್ ಪಂಪನ ಪ್ರತಿಯೊಂಜಿ ಗ್ರಾಮಡ್ಲ ಇತ್ತಂದು. ನಮ್ಮ ಇತ್ತ ಗೋಲ್ಡ್ ಸ್ಮಿತ್ ಬನ್ಪ, ಬ್ಲ್ಯಾಕ್ ಸ್ಮಿತ್ ಬನ್ಪ, ವುಡನ್ ಸ್ಮಿತ್ ಬನ್ಪ ಅವು ಪೂರ ಸ್ಕಿಲ್ ಅವು ದುಂಬುಡ್ದಿಂಚಿನೇ ಭಾರಿ ಪೊರ್ಲಡೆ ನಡಪ ಅಂತ ಒಂದು ಜಾಗ. ವೈದ್ಯಕೀಯ ಶಾಸ್ತ್ರ ಉಪ್ಪು, ಖಗೋಳಶಾಸ್ತ್ರ ಉಪ್ಪು, ಭೂಗೋಳಶಾಸ್ತ್ರ ಉಪ್ಪು ಅವು ಪೂರ ಎಂಚಿನ ಮಣ್ಣದ ಪ್ರತಿಯೊಂಜಿ ಅಣುಲ್ಲ ತೆರೆದನಂಚಿನ ಒಂಜಿ ಸಮಾಜ ಆದಿತ್ತು ಭಾರತೀಯ ಸಂಸ್ಕೃತಿ. ಅವು ನಮ್ಮ ದಾಯಿ ಮರತ ಅಂದ ಪಂಡ ಎಂಕ್ಲನ್ನು ಬೋಡುಂದೆ ಮರಪಾಯ. ಎಂಕ್ಲ ಸಂಸ್ಕೃತಿ ನಮಗೆ ತೆರಿಯನ್ನ ಅಂಡ ಎಂಕ್ಲನ ಆತ್ ಗಟ್ಟಿ ಸಮಾಜ ಪ್ರಪಂಚದ ಓಲ್ಲಾಯ್ತು. ಎಂಕ್ಲು ಏತ್ ಗಟ್ಟಿ ಇತ್ತದಲ್ಲ ಪ್ರಪಂಚ ಬಂದು ನಮ್ಮ ಪರ್ಪಣೆ ಒಂದೇ ಒಂದು ಸಂದೇಶ ಅಂದ ಪಂಡ ಲೋಕ ಸಮಸ್ತ ಸುಖಿನೋ ಭವಂತು. ನಮ್ಮ ಹೆಂಚಿನ ನಮ್ಮ ದೇವಸ್ಥಾನ ಕಟ್ಟಾಡು, ನಮ್ಮ ಹೆಂಚಿನಲ್ಲೇ ಮನ್ಪಾಡು ಅಂಡ ನಮ್ಮ ಬೊಕರಿಯಾಗ ನಮ್ಮ
ಯಾಪಲ ಐದು ತೊಂದರೆ ಆವಂದಿಲಕ ನಮ್ಮ ತೋನುಬ ನಾವು ದಯಂದು ಪಂಡ ನಮ್ಮಡೊಪ್ಪುನಂಚಿನ ವಿಶಾಲವಾಂಚಿನ ಹೃದಯ. ಈ ವಿಶಾಲ ಹೃದಯನೇ ಇನಿ ಆ ಪ್ರಪಂಚದ ಶಾಂತಿಗಳ ಅವು ಅಗತ್ಯ ಉಂಟು. ತಾಯಿ ಪಂಡ ಒಂಜಿ ಪ್ರಜಾಪ್ರಭುತ್ವ ಉರಿಯುಡುನಾಂಡ ಭಾರತೀಯ ಸಂಸ್ಕೃತಿ ಬೋಡು. ನಮ್ಮ ಭಾರತೀಯ ಸಂವಿಧಾನ ಒರಿಯೋಡುನಾಂಡ ಐಕಲ ಭಾರತೀಯ ಸಂಸ್ಕೃತಿಯೇ ಬೋಡು. ಜಾತ್ಯಾತೀತತೆ ಪನ್ಪುನ ಸೆಕ್ಯುಲರಿಸಮ್ ಪನ್ಪುನ ಅವಲ ಒರಿಯೋಡುನಾಂಡ ಅವು ಭಾರತೀಯ ಸಂಸ್ಕೃತಿಯೇ ಬೋಡು. ಅಂಚ ಒಟ್ಟು ಈ ಭಾರತ ಇಡೀ ಪ್ರಪಂಚಾದ್ಯವಾದ ನಮ್ಮ ಮನುಷ್ಯತ್ವ ಪರಸ್ಪರ ಪ್ರೀತಿ ವಿಶ್ವಾಸ ಮನ್ಪರೆ ಪ್ರತಿ ಒರಿಯಡಲ ದೇವರನ್ನು ತೂಪುನಂಚಿನ ಪ್ರತಿ ಒಂಜಿ ಚರಾಚರ ವಸ್ತುಲೆಡಲ ನಮ್ಮ ದೇವರನ್ನು ತೂಪುನಂಚಿನ ಒಂಜಿ ವಿಶಾಲವಾಂಚಿನ ಮನಸ್ಸು ನಮ್ಮ ಭಾರತೀಯರೆಡ ಉಂಟು. ಆ ಭಾರತೀಯತೆ ಇತ್ತುನಾಂಡ ಖಂಡಿತವಾದ ನಮಗೆ ಪೂರರೆಗಳ ಒಂಜಿ ಮನಸ್ಸಿಗೆ ಒಂಜಿ ಶಾಂತಿ ಉಂಟು. ಒಂಜಿ ವಿಶಾಲಡು ಈ ಒಂಜಿ ವೇದಿಕೆಡು ಈ ಕೂಡುಗಟ್ಟದ ಪೂರ ಸಮುದಾಯದಲ್ಲ ಒಂಜಿ ಲೆತ್ತದ ಮಲ್ಲ ವಿಷಯ ಅಂತದೆ. ದಯವಂಡ ಈ ದೇವಸ್ಥಾನ ಒಂಜಿ ಕುಟುಂಬಕ್ಕೆ ಸೇರಿದನತ್ತು ಒಂಜಿ ಕುಟುಂಬದ ಅಕ್ಲ ಆಯ್ತ ಜವಾಬ್ದಾರಿ ಇತ್ತು ಒಂಜಿ ಕಾಲಡು ಪಾಂಡ ಒಂಜಿ ಗ್ರಾಮದ ಮುಖ್ಯಸ್ಥರನ್ನ ಕೈಟ್ ದೇವಸ್ಥಾನ ಒಪ್ಪುಂಡು ಅವು ಅಕ್ಲ ದೇವಸ್ಥಾನ ಹತ್ತು ಇಡೀ ಗ್ರಾಮಕ್ಕೂ ಬೋಡಾದ ಅಕ್ಲ ಆಯ್ತ ಜವಾಬ್ದಾರಿ ದತ್ತೊಂದು ನಿತ್ಯ ನಿಮಿತ್ಯ ಅದೆಲ್ಲ ಪಂಚಪರ್ವಲ್ಲ ಪೂರ ಜವಾಬ್ದಾರಿ ದತ್ತೊಂದು ಬರ್ಪುಣಂಚಿನ ಒಂಜಿ ಜವಾಬ್ದಾರಿ ಅಕ್ಲಾಗಿತ್ತು ದತ್ತಂಡೆ ಅವು ಪೂರೈಗಳು ಇಡೀ ಗ್ರಾಮಕ್ಕೂ ಬೋಡಾದ ಒಂಜಿ ನೇತೃತ್ವ ವಹಿಸೋಂತಂದು ತತ್ತನೆ ಗುತ್ತು ಬಾಲಿಕೆದಗಳು ಐನು ನೇತೃತ್ವ ವಹಿಸೋಂದಿತ್ತೇರೆ ಅತ್ತಂದೆ ಇಡೀ ಗ್ರಾಮಕ್ಕೂ ಬೋಡಾದೆ ಅವು ಮಂತೊಂದಿತ್ತೀನಿ. ಅಂಚನೆ ಈ ಒಂಜಿ ಗ್ರಾಮ ಮೂಲೊಟ್ಟು ಸೇರಿದನ ಬಹಳ ಒಂಜಿ ವಿಶೇಷ ಸಂತೋಷ ಪೂರೆಲ್ಲ ಇತ್ತ ಕರಸೇವೆ ಮಂತೇರು ಅಲ್ಪಡ್ದೆತ್ತಿನ ಕಲ್ಲನ್ನು ಪೂರ ಆ ಗುಂಡಿಡು ಪೂರ ಎಲ್ಲ ಒಟ್ಟಿಗೆ ಸೇರಿನಾಗ ಸುಮಾರು ಒಂದು 2 ಫೀಟ್ ಬಿಟ್ಟು ಬರ್ತಂದಿತ್ತು. ಶಿಲಾನ್ಯಾಸ ಮಂತದ್ದು ಐನು ಪೂರ ಶಿಸ್ತು ಪ್ರಕಾರ ಐನು ಮಂತೇರು ಅಂಚನೆ ಪೂರ ಇರಲ್ಲ ಒಂಜಾತ ಕೈ ಕುರುಂಡ ಕರಸೇವೆ ಮಂತಂಡ ಒಂಜಿ ಬಹಳ ಅಲ್ಪ ಅವಧಿಡು ಬೇಗನೆ ಅವೊಂಜಿ ಅವು ಪೂರ್ತಿ ಆಪನ ಲಕ್ಷಣ ಎಂಕ್ಲಿಗೆ ಇನ್ನು ತೋಜೊಂದು ನಿಕ್ಲ ಪೂರ ಮನಸ್ಸುಡುಪ್ಪುನಂಚಿನ ಆ ಒಂಜಿ ಭಕ್ತಿ ಆ ಒಂಜಿ ಧೈರ್ಯ ಆ ಒಂಜಿ ಶ್ರದ್ಧೆ ಖಂಡಿತವಾದಲ್ಲ ನರಳ ಶಾಶ್ವತವಾದ ನೆಲೆ ಉಪ್ಪಡು ಮೂಲ ಅರ್ಧನಾರೀಶ್ವರ ದೇವಸ್ಥಾನ ನಿರ್ಮಾಣ ಆದ ಆಯ್ತ ನಿತ್ಯ ನಿಮಿತ್ಯಾದಿಗಳು ಪೂರ ಪುರ್ಲಡು ನಡ್ತುಂದಾಂಡ ನಿಕ್ಲೆಗೆ ಅವು ಎಡ್ಡೆ ದಯಬಂಡ ನಿಕ್ಲೆಗೆ ಉಪ್ಪುನಂಚಿನ ಆಧ್ಯಾತ್ಮಿಕ ಶಕ್ತಿ ಭೌತಿಕ ಶಕ್ತಿ ದೈವಿಕ ಶಕ್ತಿ ನಿಕ್ಲೆಗೆ ಉದ್ದೀಪನ ಆವಡುಂದಾಂಡ ಐನು ಪ್ರಚೋದನೆ ಮನ್ಪುಣಂಚಿನ ಒಂಜಿ ಕೇಂದ್ರ ನಿಕ್ಲೆಗೆ ಇಜ್ಜಿಂದಾಂಡ ಅವು ಮಲ್ಲ ಒಂಜಿ ನ್ಯೂನತೆ ಆಪುಂಡು. ಆ ಪ್ರತಿ ಒಂಜಿ ವ್ಯಕ್ತಿಲ ಐಟ್ ಆ ಅಕ್ಲ ಭೌತಿಕವಾದಲ ದೈಹಿಕವಾದಲ ಮಾನಸಿಕವಾದಲ ಅಕ್ಲು ದೃಢವಾಗಿ ಇತ್ತೇರಿಂದಾಂಡ ಸ್ವಾಭಾವಿಕವಾಗಿ ಅಕ್ಲ ಕುಟುಂಬಲ ಒಂಜಿ ಭದ್ರವಾಂಚಿನ ಒಂಜಿ ನೆಲೆ ತೋಜುಂಡು. ಕುಟುಂಬ ನೆಲೆ ಉಂತುಂಡ ಸಮುದಾಯ ನೆಲೆ ಉಂಟುಂಡು. ಸಮುದಾಯ ಒಟ್ಟಿಗೆ ಆನಾಗ ಸಮಾಜ ಆಪುಂಡು. ಆ ಸಮಾಜ ಗಟ್ಟಿದ ಒಂಜಿ ಸಮಾಜ ಒಂಜಿ ಪೊರ್ಲದ ಒಂಜಿ ಸಮಾಜ ಒಂಜಿ ಸುಸಂಸ್ಕೃತವಾಂಚಿನ ಸಮಾಜ ದೈವಭಕ್ತಿ ಒಪ್ಪುನಂಚಿನ ಸಮಾಜ ಅಂಚಿನ ಪೂರೆಯನ್ನೆಲ್ಲ ಒಟ್ಟಿಗೆ ಸೇರಿಸಂಚಿನ ಸಾಮರಸ್ಯವನ್ನು ಸಾರುನಂಚಿನ ಸಮಾಜ ನಮ್ಮ ಭಾರತೀಯ ಸಮಾಜ ಐನು ನೆಲೆ ಉಂಟರೆ ಈ ಒಂಜಿ ಕಾರ್ಯ ಐನಾತ ಪೊರ್ಲು ಇಡೀ ಕುಟುಂಬ ಒಟ್ಟಿಗೆ ಮಾತ್ರ ಪೂರೆಲ್ಲ ಒಟ್ಟಿಗೆ ಒಂಜಿ ಕುಟುಂಬ ಅಂದಾದು ಮಂತ್ರಂಚಿನ ಈ ಒಂಜಿ ಬೇಲೆಗೆ ಪೂರ ದೇವರ ಸೈವ ಸಹಾಯ ಉಪ್ಪಡು ಬೊಕ್ಕ ಏತ ಬೊಕ್ಕಂತನ ವಿಚಾರ ಪೂರ ಮಲ್ಲ ಅಪುಂಡು ನನ್ನ ಒಂಜಿ ತಳಾಯಿ ಬೊಕ್ಕ ಐಕ್ ಪಾದುಕನ್ಯಾಸ ಅವಡು ಪಾದುಕನ್ಯಾಸ ಆಯ್ಬಕ್ಕ ಒಂಜಿ ನಿಧಿ ಕುಂಭ ಸಮರ್ಪಣೆ ಆಯರುಂಡು ನಿಧಿ ಕುಂಭ ಸಮರ್ಪಣೆ ಆಯ್ಬಕ್ಕ ದಾರಂದದಿ ಆಯರುಂಡು ಗರ್ಭನ್ಯಾಸ ಮನ್ಪರೆಂಡು ಗರ್ಭನ್ಯಾಸ ಮಂತಿ ಬಕ್ಕ ಪ್ರತಿಷ್ಠಾಪನ ಸಂದರ್ಭ ಪ್ರತಿಷ್ಠಾಪನೆಗೆ ಎಂಗ್ಲಿಗೆ ಹೊಸತ್ತು ಒಂಜಿ ಮೂರ್ತಿ ಅವು ನಮಕ್ ಪೀಠ ನಮಕ್ ಅವು ನಮ್ಮ ಕನ್ನಡ ಮಂತ್ಲಾಗ ತಿಕ್ಕದಂಡು ನನ್ನ ಆ ಪೀಠಕ್ಕೆ ತಕ್ಕಂಚಿನ ಒಂಜಿ ಮೂರ್ತಿಲ್ಲ ಪೀಠ ಅವಳು ದೀತೇರು ಅವೇ ಪೀಠನ ಮುಂದರಿಸೋಣ್ಯ ಅಥವಾ ಹೊಸ ಪೀಠ ಎಂಗ್ಲಿಗೆ ಗೋಡ ಪಕ್ಕ ಐದು ಪೂರ ನಮ್ಮ ಚರ್ಚೆ ಮಂತದ್ದು ಕಾಲಕಾಲಗೂ ಐದು ಬೋಡಿತನಂಚಿನ ವ್ಯವಸ್ಥೆ ಮಂತೊಂದು ಅರ್ಧನಾರೀಶ್ವರನ ಪೊರ್ಲದ ಒಂಜಿ ವಿಗ್ರಹ ಮಂತದ್ದು ನಮ್ಮ ಮೂಲ ಪ್ರತಿಷ್ಠಾಪನೆ ಮನ್ಪರಂಡು ಯಾನು ಪುಟ್ಟಿದ್ದೀನಿ ಇಂದುವೆ ಸಂಪಾದಟ್ಟ ಮೂಲ ಮಜಾಲ ಮೂಲ ಸಂಪಾದಟ್ಟೆ ಪುಟ್ಟದನ್ನೇ ಯಾನು ಊರಿ ಬೊಕ್ಕ ಎನ್ನ ಮೆಗ್ಗೆನಕುಲು ಎನ್ನ ತಂಗಡಿ ಪೂರ ಬೇತೆ ಎಂಕಲ್ನ ಉರುಡು ಬಿಸಿ ರೊಡ್ಡೆ ಪುಟ್ಟಿನಕುಲು ಅಂಡಲ ಇನಿ ಎನ್ನ ಪೂರ ಮೆಗ್ಗೆನಕುಲ್ಲ ಎನ್ನ ತಂಗಡಿ ಮಾತೆರ್ಲ ಇನಿ ಶಿಲಾನ್ಯಾಸ ಅಂದೆಕ್ಕು ಮಾತೆರ್ಲ ಮೈಸೂರುಡು ಓಲೋಲು ಇತ್ತೇನಕುಲ್ಲ ಪೂರ ಇನಿ ಬೈದೆ ಈ ದೇವಸ್ಥಾನ ಕಟ್ಟ್ಯಾರ ನಿಖಲ್ ನೆನಪೇರಾರು ಮೇರೆ 55 ವರ್ಷದ್ದು ಇಂಚಿ ಗ್ರಾಮ ಬರಂದಿನಾರು ಇತ್ತ ಇಂಚೆ ಒಂದು ಮಲ್ತೇರೆ ಅಂತ ಎಂಕಲ್ ಪನ್ನ ಎನ್ನ ಅಪ್ಪನ ಪಾಲನೆ ಎಂಕಲ್ ಪೂರ ಮೂಲ ಮಾರ್ದು ಪೋಯ್ನಾಕುಲು 5 ಒಕ್ಕ ಈ ಬರಿಕ್ ವೈಜ ಏನಲ್ಲೇ ತಂದು ಬರ್ತೀನಿ ಪೂಂಜೇರಿ ದುಂಬು
ಎನ್ನ ಅಜ್ಜರು ಮೇರೆ ಕೋಟೆನ್ನಾಳು ಪಣ ಅಂತೇರು ದೇವಸ್ಥಾನ ಅವಡೊಂದು ಪಣ ಅಂತೇರು ಎನ್ನ ಅಮ್ಮಲ ಏಪಲ ಇಂಕೆಲ್ಲ ಎಲ್ಲಿಪ್ಪನ ಪಣಂದಿತ್ತಿನ ಇಂಕ ನೆನಪಾಪುಂಡು ತುಳಮಗ ನಂಗೆ ಈ ದೇವಸ್ಥಾನದ ಮೂಲೊಂಜಿ ಇತ್ತಂಡು ಐತ ದೋಷ ನಂಗೆ ಮಾತ ನಮ್ಮ ಕುಟುಂಬಕ್ಕೂ ಆಯ್ತ ದೋಷ ಉಂಡು ಐನು ಕಟ್ಟುನಕುಲು ಏರಂದಿಜ್ಜಿ ಐಕೆ ಏರು ಕಟ್ಟು ಏರಂದಿಜ್ಜಿ ಮಾತೆರೆಗಳು ಐತ ದೋಷ ಉಂಡು ಒಂದು ಪಣಪನ ಯಾನು ಎಲ್ಲಿಪ್ಪನಗೆ ಯಾನು ಕೇಂದ್ರೆ ಇನಿ ನಮ್ಮ ಕನಸು ನನಸಾತಂಡು ಇನಿ ಆ ಹಿರಿಯರು ಇತ್ತುದುಂಡ ಇನಿ ಅಕಲ್ನ ನೆನಪಾಪುಂಡು ದಯ ಪಣ್ಣಗ ಇನಿ ಭಾರಿ ಖುಷಿ ಪಡ್ತೀವಿ ಎನ್ನ ಮಾಮ TR ಪೂಂಜರು ಏನ ನೀಡಲೆ ತಂದು ಬರ್ತೀವಿ ನಮ್ಮ ಒಂಜಿ ದೇವಸ್ಥಾನ ಈ ಸರ್ತಿ ಆವಡು ಪಣ್ಪನ ಒಂಜಿ ದೆಟ್ಟು ಏನ ನೀಡಲೆ ತಂದು ಬರ್ತೀವಿ ಲೆತಂದು ಬರ್ತದೆ ಒಯ್ಕಿಲ ಈ ಪೋಡಿ ಪಚ್ಚಿ ಯಾನುಲ್ಲ ನಿಕ್ಕೆ ಪೂರ ಬೆಂಬಲ ಯಾನು ಕೊರಪೆ ನಿಕ್ಕೆ ದೇವಸ್ಥಾನಕ್ಕೂ ದುಡ್ಡು ಅವು ಒಂದು ಹೂ ಕಲೆಕ್ಷನ್ ಮಲ್ಪುಂಡಲ್ಲ ಯಾನು ಮಲ್ತೊಂದು ಹೊರಪೆ ಯಾನು ದೂರೋಡು ಬೊಂಬಾಯ್ಡು ಉಪ್ಪು ನೆದ್ದವರ ಮೂಲು ದಾಲ ಮಲ್ಪೆರೆ ಆಪುಜಿ ನೆತ್ತ ಒಂಜಿ ಮೇಲುಸ್ತುವಾರಿ ಈತು ಓಡು ಆತ ಪಂಡಿ ಬೊಕ್ಕಲ್ಲ 2 ವರ್ಷ ನಮ್ಮ ಅಷ್ಟಮಂಗಲ ದೇವಸ್ಥಾನ ಕಟ್ಟೋಡು ಪಂಡದ ಅಂದು ಅಂಡಲ್ಲ ದಯಪನ್ನ ಎಂಕ ಧೈರ್ಯ ಅಜ್ಜಿ ಮೂಲಿ ಈ ಹಳ್ಳಿ ಹಿಂದೆಟ್ಟು ದಯಪನ್ನ ಎಂಕುಲು ಎಲ್ಲಿ ಪುನಗ ಅವಳು ಪಾವರು ಓಡದಾಟದ ಬಣ್ಣ ಅಲ್ತುರ್ದು ಇಡೆ ಮುಟ್ಟಲ್ಲ ಕೃಷಿ ಇತ್ತೇನೆ ಮೋಡಾಯ್ನಾಥ ಕರ್ಮು ಇತ್ತೇನೆ ಮುಂಚಿ ಮಲ್ತು ಅಂತೇಳಿ ಭಾರಿ ಕೃಷಿ ಇತ್ತೇನೆ ಇತ್ತ ತುಂಡ ಪೂರ ಜಾಗ ಖಾಲಿ ಉಂಡು ಬಂಜರು ಜಾಗ ಮೂಲ ಬತ್ತದ ಎಂಚ ಒಂಜಿ ದೇವಸ್ಥಾನ ಕಟ್ಟುನಿ ಪನ್ಪುನ ಅವತ್ತಂದ ಮಾರ್ಗ ಇಜ್ಜಿ ಇಡೆ ಬರಿಯರೆ ಮೂಲ ಕಟ್ಟಿಗೆ ಬಂದಾಗ ನಮ್ಮ ಜಾಗ ಇಜ್ಜಿ ಜಾಗ ಬೇತ ಜನಟ ಸ್ವಾಧೀನ ಉಂಡು ಮೂಲ ಕಟ್ಟುನಿ ಎಂಚ ಅಂದು ಆಲೋಚನೆ ಹಿಡಿತ್ತೇನೆ ಪೂಂಜರು ಏಪಲ ಫೋನ್ ಮಲ್ತೊಂದಿತ್ತಾರೆ ದಾದಾಂಡು ಎಂಕ್ ಲಾಸ್ಟಿಗೆ ಒಂದು ಆಪುನ ಕತೆ ಹತ್ತು ಮೂಲ ಕಟ್ಟ್ಯಾರ ಸಾಧ್ಯ ಇಜ್ಜಿ ಪಂಡದು ಕೈ ತೆರ್ಪುಂಡು ಇಂದು ಪಂಡದು ಒಂಜಿ ಸಾರ್ವಜನಿಕ ಮೀಟಿಂಗ್ಲ ಅವಳು ಮಸ್ತ್ ಒಂಜಿ 200 ಜನ ಸೇರಿಯಾರ ಆ ಮೀಟಿಂಗ್ ಮೋಹನ್ ರೈಕುಲು ಬೊಕ್ಕ ಮೇರೆ ನಮ್ಮ ಮಾವಲನ್ನೆ ರವೀಂದ್ರ ಶೆಟ್ಟಿ ಮಾತು ಸೇರ್ದಿತ್ತೇರು ಮೊಕ್ಕಲು ಪೂರ ಬಂಡೇರೆ ಎಂಕುಲುಲ್ಲ ನಮ್ಮ ಕಟ್ಟುಗಲ್ ಅಂಚಾದ ನಿಜವಾದ ಯಾನು ಒಂದು 2 ದಾಪನತ್ತಂದು ಕೈದಾರ್ಪೆರ ಬತ್ತೇನೆ ಮೊಕ್ಕಲು ಮಾತೆರ್ನೆಲ್ಲ ಪ್ರೋತ್ಸಾಹ ಇತ್ತೇನೆ ಉರ್ದ ಹೆಚ್ಚಿನ ಕಲಿಗೆ ಪರಿಚಯ ಇಚ್ಚಿ ಮಾತೆರ್ನೆಲ್ಲ ಪ್ರೋತ್ಸಾಹಡು ನಮ್ಮ ಕಟ್ಟೆಗಂದು ಪನ್ಪುನ ಕರೆತ ಒಂಜಿ ಮೀಟಿಂಗ್ ನಮ್ಮ ಡಿಸೈಡ್ ಮಲ್ತೇನೆ ಮೋನನ್ನೇ ಕೇಂಡೇರು ನಿಖಲ್ ಸಂಪಾಯ್ದಾರ ತಕೊಲ್ ದಾದ ಕೊರ್ಪರ ಅವು ಶುರು ಬನ್ಲೇನು ಏನು ಬಂಡೆ ಗರ್ಭಗುಡಿತ ಐಕೊಂಜಿ 40 ಲಕ್ಷ ಹಾಕೊಂಡು ಐನು ಎಂಕುಲು ಸಂಪಾಯ್ದಾರ ತಕೊಲ್ ಎನ್ನ ಜವಾಬ್ದಾರಿ ಏನು ಕಟ್ಟವೆಂದು ಬಂಡೆ ಅಪ್ಪ ಕೂಡಲೇ ಮೋನನ್ನೇ ಬಂಡೇರು ಆಯ್ತಾ ತೀರ್ಥ ಮಂಟಪ ಉಂಡು ಆಯ್ತಾ ಏತು ಖರ್ಚು ಆಗ್ತಿರಲ್ಲ ಯಾನು ಕೊರ್ಪೆ ಒಂಜಿ 10 ಲಕ್ಷ ಮುಟ್ಟ ಯಾನು ಕೊರ್ಪೆ ಅಂದು ಮೋನನ್ನೇ ಬಂಡೆ ಅಂಚ ಮಾತಿರ್ನೆಲ್ಲ ಸಹಕಾರ ಉಂಡು ಮಸ್ತ್ ಜನಕ್ಕೂ ಪ್ರೋತ್ಸಾಹ ಕೊರಿಯರಿ ಆಯ್ನದ್ದವರ ಇನ್ನತ್ತ ಒಂಜಿ ಕಾರ್ಯಕ್ರಮ ತುಂಡಲ್ಲ ಭಾರಿ ಖುಷಿ ಹಾಕೊಂಡು ಮಾತೆರಗಿಲ ಇಂದೊಂಜಿ ಸಂತೋಷದ ಸುದ್ದಿ ವೇದಿಕೆ ಡಿಂಕಲು ಮಾತ ಸಮುದಾಯದ ಲೀಡರ್ನಕ್ಲೇನು ವೇದಿಕೆ ಇದೆ ದಯಪಣ್ಣ ದೇವಸ್ಥಾನ ಪಂಡ ಒರಿಯನ ಒಂಜಿ ಸಮುದಾಯಕ್ಕೆ ಸೇರಿದಿನ ದೇವಸ್ಥಾನ ಸಮುದಾಯದಕ್ಕಲ್ಲ ಮಾತೆರಲ್ಲ ಸೇರಿನ ಮಾತ್ರ ಅವಳು ಏಕತೆ ಬರ್ಪುನಿ ಮಾತೆರಲ್ಲ ಇತ್ತ ತಂತಿರಲು ಐನು ವಿವರಾದ ಪಂಡೇರಿ ನಮ್ಮ ಒಟ್ಟು ಮಲ್ಲಯೆ ಬಡವೆ ಪನ್ಪನದ ಮೂಲ ದೇವಸ್ಥಾನದ ಆಲಜ್ಜಿ ಮೂಲು ಖಾಲಿ ಭಕ್ತಿ ದಯಪಂಡ ನಮ್ಮ ನೆಟ್ ಬೋಡ ಇನಿ ಲೀಡರ್ಶಿಪ್ ಇನಿ ಈಟ್ ಮಾತ ಕೆಲಸ ಆಡತ್ತೆ ಕೋಡೆ ಮೋನನ್ನೇ ಕೋಡೆ ರಾತ್ರಿ 11 ಗಂಟೆ ಮಾವಲನ್ನೇ ಮಕ್ಕಳು ಮಾತ ಮುಲ್ಪದ ಪೂರ ಏನು ಹೆವಿ ಆರ್ಲತ್ತೀರಿ 11 ಗಂಟೆ ರಾತ್ರಿ ಮುಟ್ಟ ಮೂಲಿತ್ತೇರಿ ಈತ ವ್ಯವಸ್ಥೆ ಆಗೊಂಡ ಕೋಡೆ ಭಾಳಷ್ಟು ಮಲ್ತೇರಿ ಯಾನು ಅಧ್ಯಕ್ಷೆ ಮಾತ್ರ ಯಾನು ಇಲ್ಲಡೆ ಇತ್ತು ನೆತ್ತ ಪೂರ ಕೆಲಸ ಮಲ್ತಿದ್ದೀನಿ ಹಾಕಲು ನೆಕ್ಕೆ ಲೀಡರ್ಶಿಪ್ ಎಂಚ ಪಂಡ ನಮ್ಮ ಕೈಟಿತ್ತಿನ 5 ಬಿರೆಲ್ ಲೆಕ್ಕ ತುಲೆ ಕೊಂಬ ಬಿರೆಲ್ ಲೀಡರ್ ನೇನು ಮಾತ ಬಿರೆಲ್ನ ಮುಟ್ಟಿಯಾರಾಪುಂಡು ಕೊಂಬ ಬಿರೆಲ್ ಈ ಬಾಕಿದ 4 ಬಿರೆಲ್ನ ಮುಟ್ಟಿಯಾರಾಪುಂಡು ದಯಪಣ್ಣ ಸಂಪರ್ಕ ಬೊಕ್ಕ ಆ ಬಿರೆಲ್ ಒಂಜಿ ಮುಟ್ಟಿಯಾರಾಪುಚ್ಚಿ ತುಲೆಗೆ ಬೇತೆ ಈ 4 ಬಿರೆಲ್ಲ ಬೊಕ್ಕ ಏರೆಗಲ ಒಂಜಿ ಪಂಚಿ ಕೊರೊಂಡ ಬಲವಾನ ಪಂಚಿ ಕೊರೊಂಡ ಈ ಕೊಂಬ ಬಿರೆಲು ಉಲೈಪೋದು ಐನು ಮಡ್ತದು ಇಂಚ ಕೊರ್ಪುಣಿ ನೆತ್ತ ಅರ್ಥ ಇಂಚಿನ ಗೊತ್ತುಂಡೆ ಲೀಡರ್ ದಿಕ್ಕುಜೆ ಆ ಉಲಾಯ್ಡಿ ಪಂಚಿ ಕೊರ್ತಿನ ಹಾಕಲು ಪಿದೈದು ಹಾಕಲು ಮೂಲ ಪೂರ ಕೆಲಸ ಮಲ್ತಿಂದ ಹಾಕಲು ಮಕ್ಕಳು ಊರ್ದಕ್ಕಲು ಪೂರ
ಅಕಲ್ನ ಇಂಕ ಹೆಚ್ಚಿನ ಅಕಲ ಪರಿಚಯ ಹೆಚ್ಚಿ ಮಾತು ಜವನಿ ಸೇರಿ ತುಲಿ ದಾದ ಮಲ್ಪೂರ ಪಂಡ್ಪುನ ನಿಖಿಲನ್ನ ಕಣ್ಣೆದುರು ತೋಜುಂಡು ಇತ್ತ ನಾನು ಬಯ್ಯ 4 ಗಂಟೆದವಲ ఆయన ಪೂರ ಫೀಲ್ ಮಲ್ತದ್ದು ಪೊಯ್ಯದಿಂಜಾದು ಲೆವೆಲ್ ಮಲ್ತು ಬಿಡ್ಪೇರು ಕರಸಬೇಡಿ ಅನ್ನೇದವರ ಭಾರಿ ಸಂತೋಷ ಇಂಚಿನ ಅಂದು ಪಂಡಂಡ ಎಂಕಲ್ ಬತ್ತಿನಕ್ಕೆ ಸಾರ್ಥಕ ಆಪುಂಡು ಆಂಡು ಪಂಡ್ಪುನ ಒಂಜಿ ಖುಷಿ ಎಂಕೊಂಡು ಮಾತ ಸಾಕಾರ ಮಲ್ತೇರೆ ನೈಟ್ರಿ ನಮ್ಮ ಮುಖ್ಯ ದಾಲ ಹೆಚ್ಚಿನ ಪಾತ್ರ ದಾಲ ದಯಪನ್ನಗೆ ಹೆಂಗೆ ಬ್ರಹ್ಮವೃದ್ಧಿ ಇಡೆಗೆ ಬರೋಡು ಬರಿಯರ್ನೇ ಸುಮಾರು ಕೊರ್ತು ಹೋಗ್ಕೊಂಡು ಮುಖ್ಯ ಕೆಲವು ವಿಚಾರಗಳಿಗೆ ಮಾತ್ರ ಯಾರು ಬರೋದಿಲ್ಲ ನನ್ನ ಮಿತ್ತಿಲ್ಲ ಯಾರು ನಿಖಿಲ ಮಾತ ಊರ್ದ ಜನಗಳ ಕೇಂದ್ರ ಪಂಡ ನನ್ನ ಮಿತ್ತಿಗಳ ಆಯ್ನಾತ್ ಬೇಗ ನಿಖಿಲ್ ಮಾತಿರಲ್ಲ ಸಾಕಾರ ಮಲ್ಪೋಡು ಈ ದೇವಸ್ಥಾನ ಈ ಬರ್ಪುನ 20ನೇ ಇಸ್ವಿಡೆ 2020ನೇ ಇಸ್ವಿಡೆ ಮಲ್ಪರೆ ಆಪುಜಿ ದಯಪನ್ನಾಗ ನಮ್ಮ ಉತ್ತರಾಯಣೋಡೆ ದೇವಸ್ಥಾನ ಪ್ರತಿಷ್ಠೆ ಮಲ್ಪೋಡು ಅವು ಗರ್ಭಗುಡಿಲ ನಮ್ಮ ಒಂದು ತೀರ್ಥ ಮಂಟಪಲ್ಲ ಐತ ಏಪ್ರಿಲ್ಗೆ ಹಾಕೊಂಡು ಭಾರಿ ಫಾಸ್ಟ್ ಮಲ್ತು ಕೊರ್ಪೆ ಅಂತಾರೆ ಎಡ್ಡೆ ಶಿಲ್ಪಿ ತಿಕ್ಕಿದ್ದಾರೆ ನನಗೆ ಭಾರಿ ಫಾಸ್ಟ್ ಮಲ್ತು ಕೊರ್ಪೆ 5 ಪಕ್ಕ ಸುತ್ತದ ಪೌಲಿ ಮಾತ ಮಲ್ಪೆರೆ ಉಂಟು ಪಕ್ಕ ರೋಡ್ದ ಕೆಲವು ಕೆಲಸ ಉಂಟು ಬಾಕಿದ ಸುಮಾರು ಬೇತೆ ಕೆಲಸ ಉಂಟು ಆಯ್ನದವರ 2021 ಸಾಧಾರಣ ಫೆಬ್ರವರಿ ಮಾರ್ಚಿಗೆ ಈ ದೇವಸ್ಥಾನ ಪುನರ್ನಿರ್ಮಾಣ ಆಪುಂಡು ಪುನಃ ಒಂಜಿ ಆಶೆ ನಮ್ಮಡ ಮಾತುಂಡು ಅಕ್ಕೆ ಮಾತಿರಲ ಸಾಕಾರ ನಾನು ದುಂಬುಗಳ ಎಡ್ಡೆ ಸಾಕಾರ ಮಲ್ಕೊಡು ದಯಪನ್ನಾಗ ನಮ್ಮ ಪುರಾಣ ಇಂಚಿನ ಪನ್ಪುಂಡು ಪನ್ನಾಗ ದೇವರನ್ನ ಅವಲ ಈಶ್ವರ ದೇವರನ್ನ ಅನುಗ್ರಹ ಇದ್ದಂದ ಒಂಜಿ ಕಡ್ಡಿಲ ಅಂಚಿ ಇಂಚಿ ಬಂದಾರ ಸಾಧ್ಯ ಅಜ್ಜಿ ನಂಗೆ ಗೊತ್ತಾಪಜ್ಜಿ ದೇವರು ಬೇತೆ ರೂಪಡು ಬರ್ಪೇರೆ ನಂಗೆ ಗೊತ್ತಾಪಜ್ಜಿ ದೇವರು ಏರಿ ಪಂಡದು ಈಶ್ವರ ದೇವರನ್ನ ಅನುಗ್ರಹ ಇಜ್ಜಿ ಅಂದ್ರೆ ದಾಲ ಮಲ್ಪೇರೆ ಸಾಧ್ಯ ಅಜ್ಜಿ ಇಂದು ಪನ್ಪನ ನಮ್ಮ ಪುರಾಣೋಡೆ ಒಂಜಿ ಉದಾಹರಣೆ ಪನ್ಪೇನೆ ಮಹಾಭಾರತ ಯುದ್ಧ ಮುಗಿನಿ 18 ಮಂದಿಂತ ಮಹಾಭಾರತ ಯುದ್ಧ ಮುಗಿಬೇಕ ಭೀಮೇಲ ಅರ್ಜುನೆ ಮಕ್ಕಳು ದಾದ ಪನ್ಪೇರು ಪಂಡ ಭೀಮೆ ಪನ್ಪನಿಗೆ ಕೃಷ್ಣಳ ಭಾರಿ ಜನೋನು ಕೇರ್ನಿ ಹೈಯೆಸ್ಟ್ ಜನೋನು ಈ ರಣರಂಗೋಡು ಕೇರ್ನಿ ಯಾನು ಆತನಾಗ ಅರ್ಜುನೆ ಪನ್ಪೆಗೆ ನಿನ್ನಡ್ದು ಜಾಸ್ತಿ ಯಾನು ಕೆರ್ತೇನ್ ಮೊಕ್ಕಲೆವುಲೈ ಚರ್ಚೆ ಹಾಕೊಂಡು ಆತನಾಗ ಕೃಷ್ಣಡಗೇನಿಗ ಅಂದ್ ಕೃಷ್ಣ ದೇವರು ಭಾರಿ ಒಂಜಿ ಬುದ್ಧಿವಂತೇರು 6 ದಾದ ಮಲ್ತೇರು ನಮ್ಮ ರಣರಂಗ ಹೋಯಿ ಅವಳು ವಿಮರ್ಶೆ ಮಲ್ಪಗ ಅಂದ್ ಮೊಕ್ಕಲು 3 ಜನ ಎಲ್ಲ ರಂಗ ಹೋಯ್ರು ಯುದ್ಧ ಮುಗಿದಂಡು ಮಾತ ಪುನಃ ರಾಶಿ ಬೂರ್ಕೊಂಡು ಅಲ್ಪನೆ ಮಿತ್ತಿಡ್ದು ಒಂಜಿ ಘಟೋತ್ಕಚ ಜನ ತರೆ ನೇಲೊಂದುಂಡಿಗೆ ಆಯ್ತಾ ಜೀವ ಬೋತಿಜಿ ಶಿರಚ್ಛೇದನ ಮಲ್ತದೆ ರಟ್ಟು ದಿನ ಮಿತ್ತಿಡ್ದು ನೇಲೊಂದುಂಡಿಗೆ ಅಪ್ಪಗ ಕೃಷ್ಣ ಆ ಘಟೋತ್ಕಚ ಜನ ಕೇಳಿನಾಗ ಯಾನು 18 ಮಂದಿಂತ ಯುದ್ಧನ್ಲ ಯಾನು ಮಿತ್ತಿಡ್ದು ಪೂರ ತೂತೆ ಅಪ್ಪಗ ನಿಕ್ಕು ಗೊತ್ತುಂಡತ್ತ ಏರ್ ಹೈಯೆಸ್ಟ್ ಜನವನ್ನು ಕೆರ್ತೀನಿ ಪಂಡದು ಈ ಪನ್ಲ ಪಣ್ಣಾಗ ಘಟೋತ್ಕಚ ಪನ್ಪಣಿಗೆ ಎಂಕ್ ಮಿತ್ತಿಡ್ದು ಭೀಮೆ ಅರ್ಜುನೆ ಏರ್ಲ ಲಡಾಯಿ ಮಲ್ತದ ಮೂಲ ಕೆರ್ತಿನ ಎಂಕ್ ತೋಜಿಜಿ ಎಂಕ್ ಕೇವಲ ಒಂಜಿ ಕೃಷ್ಣನ ಚಕ್ರ ಮಾತ್ರ ತಿರುಗದ ಮಾತ್ರ ರುಂಡ ಚೇತನ ಮಲ್ಪುಣ ಮಾತ್ರ ತೋಜಂತುಂಡು ಆಯ್ತು ಅರ್ಥ ಇಂಚಿನ ಪಂಡ ಧರ್ಮ ರಕ್ಷಣೆಗೋಸ್ಕರ ದೇವರು ಮೊಕುಲ್ನ ರೂಪಗಳು ಅಂದೇನು ಧರ್ಮ ರಕ್ಷಣೆ ಮಲ್ತೇರೆ ಅಕಲೇನು ಬಾಕಿದ ಅಂದು ಮಲ್ತೇರೆ ದೇವರ ಮಲ್ಪುಣ ನಂಗೆ ತೋಜುಜಿ ಐಕ ಒಡಾದೆ ನಮ್ಮ ಧಾರ್ಮಿಕ ವಿಚಾರೋಡು ಮಾತೆರಲ್ಲ ಒಟ್ಟಾದ ನೇನು ಆಯ್ನಾತ್ ಬೇಗ నేను ముగిపెర మాతేరల సాకార మల్పోర్ పన్పన ಒಂಜಿ ವಿಶ್ವಾಸ ಇಂಕೊಂಡು ಖಾಲಿ ದೇವರನ ವಿಷಯ ಅನ್ಪನ ದೇವರನ ಮಿತ್ತ ಬತ್ತಿಡು ಪುರ್ಲುಡು ಐನು ನೆರವೇರಿಸೋಡು ಮನ್ಪನ ಉದ್ದೇಶೋಡು ಮಾತೆರನ್ನ ನಮ್ಮ ಕೂಡುಗಟ್ಟುಡು ಸೇರಿಸೋಡು ಮನ್ಪನ ಉದ್ದೇಶೋಡು ಮಾತ ಜಾತಿ ವರ್ಗದಕ್ಲೆನ್ನ ಒಂಜಿ ಮಾತೆರನ್ನ ಲೆತ್ತದ ಕುಲ್ಲವನ್ನ ಅಂಚಿನ ಅವಕಾಶ ಆಪುಜಿ ಅಂಡ ಜಾತಿಗೊಂಜಿ ಪ್ರಾತಿನಿಧ್ಯ ಕೊರಡು ಮನ್ಪನ ದೃಷ್ಟಿಡು ನಮ್ಮ ಹಲವಾರು ಜಾತಿಕ ಮಾತ ಮುಖಂಡರೆಲ್ಲ ನಮ್ಮ ಮುಲ್ಕಲಾದ ಅಕಲು ಮಾತ ಪ್ರೀತಿದೆ ನಮ್ಮೊಟ್ಟಿಗೆ ಈ ವೇದಿಕೆ ಬರ್ತದೆ ನನ್ನ ಮಿತ್ತಗಿಲ್ಲ ಅಕಲ್ನ ಜಾತಿ ಸಕಲ ಜಾತಿದ ಆಯ್ತ ನಾಯಕರನಕ್ಲು ಅಕಲ್ನ ಸಮುದಾಯದಕ್ಲೇನು ಮಾತೆರ್ನ ಈ ದೇವತಾ ಕಾರ್ಯವು ಪ್ರೇರೇಪಿಸೋಡು ಆಯ್ನಾತ ಧನ ಸಹಾಯ ಬೊಕ್ಕ ಅವೇ ಕರಸೇವೆ ಇಂಚಿನ ಮಾತ ಮನಪೆರಾಗಲು ಪ್ರೇರೇಪಿಸೋಡು ಬತ್ತಿನಂಚಿನ ನಿಕ್ಲಿಗೆ ಮಾತೆರೆಗ್ಲ ಧನ್ಯವಾದಗಳು ಕೊಡೋರ ಧನ್ಯವಾದಗಳು ಇರೆಗ್ಲ ಪ್ರೀತಿಪೂರ್ವಕ ಧನ್ಯವಾದ ಅಂಚೆನೆ